ಆಡಿಯನ್ಸ್ ನೆರವೇರಿ ಎಂಕ್ ಇಜ್ಜಪ್ಪ ಅವು ಡೈಲಾಗ್ ಅಂದೆ ಕನ್ಸಿಡರ್ ಮನ್ಪು ಒಂಜಿ ಮುಂಗಲಿ ಮುಸುಂಟುದೆ ಬಕ್ಕೊಂಜಿ ಮರ್ವೈ ಮುಸುಂಟುದೆ ಬಕ್ಕೊಂಜಿ ಮುಜ್ಜಿ ಮುಸುಂಟುದೆ ಇರಡ ಯಾನು ಒಂಜಿ ಕೇನು ಬಂದನ ನಿಜವಾದ ಏತು ಪ್ರಾಯಾಣ ಮೇಡಮ್ ಇರಿ ಪ್ರಾಯ ಬಂತಿದ್ಯಾನು ದಾಯಿ ಬಕ್ಕ ಕೂಡ ಕಮೆಂಟ್ ಇಟ್ಟು ಮಕ್ಕರ್ ಮಾಡ್ತಾರೆ ನಕ್ಲು ಮರ್ಲಿ ರುಪ್ಪ ಒಳ್ಳೆ ಮುಜ್ಜಿ ಮುಸುಂಟುದ ಪುರ ಸದ್ಯದ ಪರಿಸ್ಥಿತಿ ಈ ಜನಕಲ್ನೆದುರು ನೇರವಾದ ದೀಲೆ ಖಂಡಿತವಾದ ಸ್ಪಂದಿಸವೇರು ಎಂಕ್ ಖಂಡಿತವಾದ ಒಂಜಿ ಧೈರ್ಯ ಉಂಡು ಇರೇನು ಈತು ಪ್ರೀತಿ ಮನ್ಪುನ ಜನಕುಲ್ಲೇರು ಇರ್ನ ಸಂಕಷ್ಟ ಕಕ್ಕುಲು ಕೈ ಪತ್ತುವೇರು ಯಾನಿನ್ ಬೈದಿನ ಉದ್ದೇಶ ಲವ್ವೆ ತೆಲಿಪಾಯರ ಮಸ್ತ್ ಜನ ಉಳ್ಳೇರು ತೆಲಿಪವನ ಪಿರೋದ ಬಂಗನಿಗೆ ಏನಾರ ಏರ್ಲ ಎಜ್ಜೇರು ಆ ಬಂಗಲ್ಲ ನಿಗ್ಲಿಗೆ ತೆಲಿಪವಡು ಪಂದೆ ಬೈದಿನಿ ಎಂಚುಂಡು ಈ ಬಿಸ್ನೆಸ್ ಎಂಚುಂಡು ಬಿಸ್ನೆಸ್ ದಾಲ್ ಎಜ್ಜೆ ಸರ್ ಒಂಜಿ ಸಾರು ಪ್ಯಾಂಡ ಆಯ್ತು ಎಲ್ಲ ಹನವರ ಯಾಪನ್ನವರ ಡೈಲಿ ಒಂದ್ಸಾರ ಡೈಲಿ ಆಪು ಜೋರರ ಅಂಚ ಒಣಸಲ ಮಲ್ತಿದ್ದೆ ಆಯ್ತು ಆಪು ನಡ ಆಬಾಡ ಪಂಡದು ಆಯ್ತು ಆಪು ಅಲ್ಪ ಜಾಗ ಜತಿ ಕುಲ್ಲರೆ ಅಂತ ಮಲ್ಲ ಮಲ್ತನಂತೆ ಕುಲ್ಲರೆ ಜಾಗ ಇತ್ತಂಜಿ ಎನ್ಮ ಜನ ಬತ್ತು ಪಿರಬೋಯ್ರಿ ನವೀನ್ ಪಡೀಲು ಅರ್ನೊಟ್ಟಿಗೆ ಆಕ್ಟ್ ಮಲ್ತದೆ ಆನು ಬಸ್ ಪುಂಡ ನಾಟಕಡು ಶಕ್ತಿನಗರ ಆತಿ ನಾವು ನೆನಪುಂಡು ಹಿಂಗೆಡ್ಡೆ ಅಂಚ ಅರ್ನೊಟ್ಟಿಗೆ ಆಕ್ಟ್ ಮಲ್ತದೆ ಎಂಕ್ ಮಸ್ತ್ ಇಷ್ಟ ನವೀನ್ ಪಡೀಲು ಅರ್ನ ಕಾಮಿಡಿ ಯಾರು ಆಯ್ತು ಆ್ಯಕ್ಟ್ ಮಲ್ಪನಾಗ ಅರ್ನ ಎದುರ್ದ ರೋಲ್ ಎನ್ನ ಎಂಕ್ ಜೋರು ತೆಲಿಕೆ ಬರೋಂದಿತ್ತೇನು ಮುಸುಂಟುದುನಾಗ ಮುಸುಂಡು ಸೇಮ್ ಅಪಗ ಮೀನು ಗೊತ್ತಿನ ಸೇಮ್ ಪಂತ ಮುಂಗಲಿ ಮುಸುಂಟಲೆ ಕಾನಿ ಮಲ್ಪುನು ಆರು ಬೂರಿ ಎರಡು ಬೂರ್ದು ಮುಸುಂಟು ಪೂರ ಪೆಟ್ಟ ಎರಡು ಅಪ್ಪ ಮುಸುಂಟು ಎದೂರು ಮಂತೊಂದು ವರ್ಪಿನುಂಡು ಸೀನ್ ಅಪ್ಪಾಗ ಏನು ಜೋರು ತೆಲಿಪುನು ಒಂದು ಪ್ರಾಕ್ಟೀಸ್ಡ್ ಆರು ಎಂಕು ನೆರೊಂದಿರು ನನ್ನ ಈ ಮೂಲನೇ ತೆಲಿಪೋರು ಮಾರ ನಾನು ಸ್ಟೇಜಿನ ಮರ್ಯಾದೆ ಪಚ್ಚಿ ತೆಲ್ತದೆ ಪೂರ್ ನಾವು ಲಕ್ಕೊಂದು ಬರ್ಪೆ ಕಾಳಿಯನ್ನು ಲಕ್ಕವಲ್ಲ ಯಾಪನೆ ಸೈ ಹೊಡಿತು ನಾನು ಅಂಚಿನ ಪೂರ ಆಕ್ಸಿಡೆಂಟ್ ಆತನು ಅಂದೆ ಕೈ ತವಲ ಸ್ಟೀಲ್ ಆತೆಪ್ಪುನು ನೆತ್ತಲ ಬೊಂಬಾಟ್ ಸಿನಿಮಾ ದೂಪಿನಂಚಿನ ಮಾತಾದೊಳು ಪ್ರೇಕ್ಷಕರ ನಮಸ್ಕಾರ ಯಾನು ಸೂರಜ್ ಮಂಗಳೂರು ನಮ್ಮ ಚಾನಲ್ನ ಮಸ್ತ್ ವರ್ಷದಿಂದ ನಿಕುಲು ಫಾಲೋ ಮಂತಂದುಲ್ಲರು ಸುಮಾರು ಜನ ಕಮೆಂಟ್ ಮಂತ್ ಪನ್ನೊಂದುಪ್ಪರು ಸೂರಜ್ ಅಣ್ಣ ಸಿನಿಮಾದ ಬಗ್ಗೆ ನಾಟಕದ ಬಗ್ಗೆ ಯಕ್ಷಗಾನದ ಬಗ್ಗೆ ಪೂರ ಕಂಟಿನ್ಯೂಸ್ ಆದ ವೀಡಿಯೋಸ್ ಪಾಡೊಂದುಪ್ಪರು ಆಂಡ್ ಎಂಗ್ಲಿಗೆ ನನ್ನಲ್ಲ ದಾದನಲ್ಲ ಡಿಫ್ರೆಂಟ್ ಆದ ವೀಡಿಯೋಸ್ ಬೋರ್ಡ್ ಬಂದಕ್ಕೆ ಏನೊಂದುಪ್ಪರು ಸೊ ಇನಿ ಖಂಡಿತವಾದಲು ಒಂದೊಂದು ಡಿಫ್ರೆಂಟ್ ವೀಡಿಯೋ ಒಂದು ಪನೋಲಿ ಸೋಷಿಯಲ್ ಮೀಡಿಯಾದ ಸದ್ಯದ ಒಂಜಿ ಕುಡ್ಲದ ಸೆನ್ಸೇಷನ್ ಏರೊಂದಿಗೆ ಏನಾಗ ಆಶಾ ಪಂಡಿತ್ ನಿಕುಲ್ ಕೇಂದಿಪ್ಪರು ಓಂತಿ ಮುಸುಂಟುದಯ ಎಂಚಿನ ಮುಂಗುಲಿ ಮುಸುಂಟುದಯ ಪಂದಾರ್ನ ಒಂಜಿ ಅರ್ನನೇ ಸ್ಪೆಷಲ್ ಡೈಲಾಗ್ಸ್ ಏನು ಪನ್ನೊಂದು ಸೋಷಿಯಲ್ ಮೀಡಿಯಾಡು ಭಾರಿ ಜನಕ್ಕಲು ಒಂಜಿ ಮನಸ್ಸಿಗೆ ಎಂದಿದ್ದೀನಿ ಅಂಚಿನ ಒಂಜಿ ವ್ಯಕ್ತಿ ಯಾರು ಸೊ ಅರ್ನ ಬಗ್ಗೆ ಒಂಜಿ ಆತು ನಾಡ್ನಗಾರ ಏರು ದಾದಂದಿಗೆ ಎನ್ನಾಗ ಮಸ್ತ್ ವಿಚಾರಲು ಎಂಕ್ ತೆರಿದು ಬತ್ತುಂಡು ಅಂಚಾದ ವಿಶೇಷವಾದ ಇನಿ ಅರ್ನ ಒಂಜಿ ಸಂದರ್ಶನ ಮನ್ಪುಗ ಏರು ನೇರು ಆಶಾ ಪಂಡಿತ್ ಬಂಡ ಏರು ಅರ್ನ ಇನ್ನೆಲ್ಲದಾದ ಪ್ರತಿ ಒಂಜಿನ ನಿಕ್ಲಿಗೆ ತೆರಿಪೋಗ ಪನ್ಪುನಂಚಿನ ಒಂಜಿ ವಿಚಾರದ ಹತ್ರ ಇನಿ ಆರು ಉಪ್ಪುನಂಚಿನ ಜಾಗೆ ಪಡ್ಡಿಲ್ಡರ್ನ ಒಂಜಿ ಎಲ್ಲಿ ಒಂಜಿ ಸ್ಟಾಲ್ ಉಂಡು ಅಂಗಡಿ ಫುಡ್ಡುದ ಸೊ ಅಡಗಿನಿ ಬೈದ ಅರಡ ಪಾತೆರ್ಪವನ್ನ ಪ್ರಯತ್ನ ಮನ್ಪೆ ಅಂಚೆನೆ ಒಂದೊಂದು ವಿಶೇಷ ಸಂದರ್ಶನ ಅಂದು ಆಶಾ ಪಂಡಿತ್ ಏರು ಪಂದ್ ಕೇನೊಂತಿನಕ್ಲಿಗೆ ಈ ವಿಡಿಯೋಡು ಸಂಪೂರ್ಣವಾದ ಉತ್ತರ ಉಂಡು ಸೊ ಸ್ಕಿಪ್ ಮನ್ಪಂದೆ ವಿಡಿಯೋನು ಫುಲ್ಲು ತೂಲೆ ಬೊಕ ನಿಖಿಲ ಅಭಿಪ್ರಾಯನ ಕಮೆಂಟ್ ಮನ್ಪುಲೆ ಬಲೆ ಅರಡ ಪಾತೆರೊಂದು ಬರ್ಕ ಎಸ್ ಇನಿ ಪಡೀಲ್ಡ್ ಉಪ್ಪುನಂಚಿನ ಆಶಕ್ಕನ ಒಂಜಿ ಅಂಗಡಿ ಎಂಚಿನ ಉಂಡು ಆರು ಅಲ್ಪನೆ ಕುಲ್ದ ವಿಡಿಯೋ ಮನ್ಪುನಂಚಿನ ಅರಿತ ಉಲ್ಲೆರು ಬಲೆ ಅರ್ನ ಅಂಗಡಿ ಎಂಚೊಂಡು ಒಂದು ತೂಕ ಐತ ಒಟ್ಟಿಗೆ ಅರಡ ಪಾತೆರ್ಪವನ್ನ ಪ್ರಯತ್ನ ಅಲ್ಲ ಮನ್ಪೆ ಬಲೆ ಎಸ್ ಒಂದೊಂಜಿ ಫುಡ್ದ ಸ್ಟಾಲ್ ಆಶಾ ಮೇಡಮ್ ನಮಸ್ತೆ ನಮಸ್ತೆ ಎಂಜೋಲ್ಲರು ಸೌಖ್ಯ ನಮ್ಮ ಒಂಜಿ ಆಡಿಯನ್ಸ್ ಒಂಜಿ ನಮಸ್ಕಾರ ಬನ್ನಿ ಕೂತಿರ್ದೆ ನಮಸ್ತೆ ಆಡಿಯನ್ಸ್ ಪೂರ ನಮಸ್ಕಾರ ನಮಸ್ಕಾರ ಮಾತಿರೇಗ್ಲ ನಮ್ಮೊಟ್ಟಿಗೆ ಆಶಾ ಪಂಡಿತ್ ಮೇಡಮ್ ಮುಲ್ಲೇರು ಇನ್ನಿ ಅರ್ನ ಸ್ಟಾಲ್ ದಡೆ ನಮ್ಮ ಬೈದ ಅರ್ಡ ಒಂಜಿ ಆತು ವಿಚಾರಲೇನು ಪಾತೇರಿಯರೆ ಬಂಡದು ಅರ್ನ ಬಗ್ಗೆ ತೆರಿಯೊಂದು ಪೋನಾಗ ಎಂಕ್ ಗೊತ್ತಾಯಿನ ವಿಚಾರದೊಂದಿಗೆ ಎನ್ನಾಗ ಇನ್ನಿತ್ತ ಜನ್ರೇಷನ್ದ ಜೋಕುಲು ಸೋಷಿಯಲ್ ಮೀಡಿಯಾಡ್ ಕೇವಲ ಅರ್ನ ವೀಡಿಯೋ ಅಂತೂದಾರಂಜಿ ಗುಡಂಗಡಿ ದೀತಿ ರೈಟರ್ ವೀಡಿಯೋ ಮನ್ಪುವೆರು ಒಂತೆ ತಮಾಷೆ ಹಾಪುಂಡು ಒಂಜಾತು ಕೆಲವೊಂಜಿ ಡೈಲಾಗ್ಲಿನಾರು ದಕ್ಕುವೆರು ಒಂದೇನು ಎಂಜಾಯ್ಮೆಂಟ್ ಅಂದು ಎನ್ನದೇರು ಆಂಡ ಅರ್ನ ಮೂಲದ ಬಗ್ಗೆ ನಾಡರೆ ಪೋನಾಗ ಆಶಾ ಮೇಡಮ್ ಒತ್ತಿ ಕಲಾವಿದೆಲ್ಲ ಅಂದು ಭಾರಿ ಖುಷಿಲಾವ ಒಂದುಂಡು ಭಾರಿ ಹೆಮ್ಮೆಲಾವ ಒಂದುಂಡು ನಮ್ಮ ತುಳು ಕಲಾವಿದೆಯರು ಹೆಚ್ಚಿನಕ್ಲೆಗೊಂದು ಗೊತ್ತಿಜ್ಜಿ ಇತ್ತದ ಜನ್ರೇಷನ್ದಾಕ್ಲೆಗೆ ಬಟ್ ಅವ್ರು ನಡೆದು ದುಂಬು ನಟನೆ ಬರೋ ಮಂತೊಂದು ಇತ್ತೇರಿಗೆ ರೀಸೆಂಟ್ಲಿ ಲೈಫ್ ಈಸ್ ಜಿಂಗಾಲ ಪನ್ಪುನ ತುಳು ಸಿನಿಮಾಡ್ಲ ಅವ್ರ ಒಂಜಿ ಗೆಸ್ಟ್ ಅಪಿಯರೆನ್ಸ್ ಆ್ಯಕ್ಟಿಂಗ್ ಮಂದಿರು ಅರಡೇನು ಪಾತಿರ್ಪ ಒಂದು ಬೊಪ್ಪೆ ಆಶಾ ಮೇಡಮ್ ನಮಸ್ತೆ ಎಂಚೊಲ್ಲರು ಯಾನ್ ಸೌಖ್ಯ ಅಲ್ಲ ಆರಾಮ ಎಂಚ ಪೋವೊಂದುಂಡು ಇರ್ನ ಲೈಫ್ ಇತ್ತೆ ಲೈಫ್ ಒಂಜಿ ಒಂತ ಮೆತ್ತು ತಿರ್ತು ಅಂಚ ಪೋಂದುಂಡು ಪರವಾಯ್ಜಿ ಖುಷಿ ಉಂಡು ಜನಕ್ಲೆ ನಾವು ಪೂರ ಒಂಜಿ ಪ್ರೀತಿ ಪೂರ ತಿಕ್ಕೊಂದುಂಡು ಅಂಚ ಖುಷಿ ಇಟ್ಟುಲ್ಲೆ ಅಂಚ ಎಸ್ ಎಂಕನೆ ಏಪಲ ಒಂಜಿ ಸಂದರ್ಶನ ಅಂದು ಬನ್ನಾಗ ಎಂಕಲ್ನೆಟ್ ಒಂದು ತಮಾಷೆ ಕಮ್ಮಿ ಸೀರಿಯಸ್ ಆದ ಒಂಜಿ ವಿಷಯದ ಬಗ್ಗೆ ಭಾರಿ ಡೆಪ್ತ್ ಬೋದು ಎಂಕುಲು ಪಾತಿರ್ ನಂಚಿನ ವೀಡಿಯೋಸ್ಲಿ ಏನು ಮನ್ಪು ನೆಡ್ದ ಹತ್ರ ಇನ್ನು ಎಂಕುಲು ಬೈದಿನ್ಲದಾದ ಅಂದು ಬನ್ನಾಗ ಏರು ಈ ಆಶಾ ಪಂಡಿತ್ ಉಂದೇನು ಜನಕ್ಲಿಗೆ ತೆರಿಪವನಂಚಿನಂಜಿ ಎಂಕನಂಜಿ ಪ್ರಯತ್ನ
ಈರ್ನ ಬಗ್ಗೆ ಕೇನುಂಡ ಈರು ಏರು ಒಲ್ಪದಾರು ಈರ್ನ ಪುಟ್ಟದಿನ ಪೂರ ಒಲ್ಪ ಯಾನು ಕುಡ್ಲದಲೆ ಕುಡ್ಲಡೆ ಪುಟ್ಟದಿನಾಲು ಮೂಲೆ ನಾಗುರಿ ಏರಿಯಡು ಅಲ್ಪ ಬೈದರ್ಲೆನ ಜಾತ್ರೆ ಹಾಪುಂತಲೆ ಅಲ್ಪನೆ ದೇವಸ್ಥಾನದ ಅಲ್ಪ ಅಂಚ ಬೊಕ್ಕ ಎಲ್ಲಪ್ಪನಾಗ ಮಸ್ತ್ ಕಷ್ಟ ಇತ್ತಂಡು ಈರ್ನ ಪಪ್ಪಮ್ಮನ ಬಗ್ಗೆ ಅಮ್ಮ ಮೆಡ್ವೈಫ್ ಆದಿತ್ಯರು ಲೇಡಿ ಕೊಶಂಡು ಬೊಕ್ಕ ಅಮ್ಮೇರು ಒಂದು ಅಂಗಡಿ ಪೂರ ಇತ್ತಂಡು ಆ ರೀತಿ ತೀರ್ಪೋತೀರು ಮಾತ್ರ ಅಂಚಂತೆ ಕಷ್ಟದ ಜೀವನಡೆ ಬತ್ತದು ಅಡ್ದೊಕ್ಕ ಏನಕಂಜಿ 14 years 14 ವರ್ಷ ಅಪ್ಪಾಗ ಡ್ರಾಮಡು ಆ್ಯಕ್ಟ್ ಮಲ್ಪರೆ ಕ್ಯಾಲಿ ಮಾಸ್ಟ್ರ್ ಲೆತ್ತೇರೆ ನಾನು ಅಮ್ಮಡ ಪಂಡೇರು ಅಲ್ಲೇನೊಂದು ಆ್ಯಕ್ಟ್ ಮಲ್ಪಲ್ಲ ಅಕ್ಕ ಪದ್ಯ ಪನ್ನೊಂದು ಇತ್ತಲು ಎಂಕ್ಲು ಆಜಿ ಪೊಣ್ಣುಲು ಅಂಚ ಅಕ್ಕನ ಪದ್ಯ ಪಣ್ಣ ಪೋಂದಿತ್ತಾರೆ ಅದೇ ಅಂಚ ಏನಾನು ಪಂಡೇರು ಆ್ಯಕ್ಟ್ ಮಲ್ಪಲ್ಲ ಏನೊಂಚೂರು ಉದ್ದ ಇತ್ತೆ ಎಲ್ಲಿಪ್ಪನ ಗಂಡಲ್ಲ ಅಂಚ ಆ್ಯಕ್ಟ್ ಮಲ್ಪರೆ ಬಕ್ಕ ಅಮ್ಮ ಬಂಡಿರ ಆವು ಕಷ್ಟಗ ಆಪಡತ್ತ ಒಂದು ಅಂಚ ವಾ ತಂಡಡೀರು ಆ್ಯಕ್ಟಿಂಗ್ ಮಂತದಾರು ಏತು ವರ್ಷ ಇರ್ನ ಈ ಕಲಾ ಸೇವೆ ಮಂತದಾರು ಅವು ಒಂಚೂರು ಪನೋಲಿಯ 40 ವರ್ಷ ಆಂಡು ಇತ್ತೆಲ್ಲ ಮುರಣ್ಣ ಒಂಜಿ ದಿನೇಶ್ ಹತ್ತವ್ರನ್ನ ಸೀರಿಯಲ್ಡ್ ಒಂಜಿ ಆ್ಯಕ್ಟ್ ಮಂತ್ ಬತ್ತೆ ಮಾಮಿನ ರೋಲು ಡೈಜಿ ವರ್ಲ್ಡ್ಗ ಅತ್ತ ಅಜ್ಜಿನ ತಂಚಿಲ ಪಸತ್ ಬತ್ತೆ ಆಂಡು ಅಂಚ ಬಕ್ಕ ಇತ್ತ ಲೆಪ್ಪೇರು ಯಾಂಕತ್ತೆ ಪೋರೆ ಬಂಗ ಹಾಪುಂಡು ಆಪುಜಿ ಕೆಲವು ನಾಟಕ ಪುರ ಲೆತ್ತೆ ಪದ್ಯ ಪಂಡ್ರೆ ಪುರ ನಾನು ಸಿಂಗಿಂಗ್ ಲಮಲ್ ತಂದಿತ್ತೆ ನಾಟಕ ಆ್ಯಕ್ಟಿಂಗ್ ಬುಡಿಬೊಕ್ಕ ಯಾನು ಸಿಂಗ್ ಮಲ್ಪರೆ ಪೋಂದಿತ್ತೆ ಡ್ರಾಮಾಗು ಅಂಚ ಪೋಂದಿತ್ತೆ ಇತ್ತೆ ಲೆಪ್ಪೇರು ಇಂಕ ಆಪುಜಿತ್ತೆ ಪದ್ಯ ಅಂದ್ರೆ ಏಜ್ ಅಂಡತ್ತ ಪದ್ಯ ದೊಂಡೆ ಕಟ್ಟುಂಡು ಇಂಕ್ ಇತ್ತ ಇರ್ನ ಈ ಸೋಷಿಯಲ್ ಮೀಡಿಯಾದ ಒಂಜಿ ವೀಡಿಯೋಸ್ ಮಾತ ಬರೋದುಂಡು ಇರ್ನ ಇನ್ಸ್ಟಾಗ್ರಾಮ್ ಇರ್ ಪಾಡೊಂದುಲ್ಲರು ಐಟ್ ಇರ್ನ ನ್ಯಾಚುರಲ್ ಓ ರೀತಿದ ಎಡಿಟಿಂಗ್ ಪೂರ ದಾಲ ಇಜ್ಜಂದಿರು ವೀಡಿಯೋ ಮನ್ಪುನು ಒಂದು ನಿಜವಾದ ಎನ್ನದು ಒಂದು ಹಿಟ್ ಆಪುಂಡು ಪಂಡದು ಎನ್ನದು ವೀಡಿಯೋ ಮಂತಿನ ಅತ್ತು ಇಂಚೆನೆ ಮಂತಿನ ಬೊಕ್ಕ ಜನಕ್ಕುಲು ಎಕ್ಸೆಪ್ಟ್ ಮಂತಿನ ದಾದೇವು ಯಾನು ಹಿಟ್ ಆಪುಂಡು ಒಂದು ಹೆಂಗೆ ಗೊತ್ತಿಜಂಡು ಪಂಡ ಜನಕ್ಕುಲ ಆತೊಂಜಿ ಮಂಡಿಡಿಜಾಂಡು ಹೆಂಗೆ ಜನಕ್ಕುಲು ತೂಪೇರು ಬಂದು ಒಟ್ರಸಿ ಮಂತೊಂದಿತ್ತೆ ಹೆಂಗೆ ಬಾಯಿಗೆ ಬತ್ತಿನ ಪೂರ ಪಾತೆರೊಂದು ಪೂರ ಬಂತೆ ಬಕ್ಕ ಗೊತ್ತಾಂಡು ಹೆಂಗೆ ಓ ಹಿಟ್ಟಾಂಡು ಜನಕ್ಲೆ ಖುಷಿ ಆಂಡು ಬಂದು ಜನಕ್ಲೆ ತೆಲಿಪಾಡು ಅಂತೆ ಆಯ್ಕೆ ಪಡೋದು ಬೊಕ್ಕ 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 ಅಂತೆ ಕಾಮಿಡಿ ಇದ್ದ ಲೆಕ್ಕ ನೆರ್ರೆ ಪುರ ಸುರ್ಮಂತೆ ನೆರ್ಪಿನಿ ಪಂಡ ಯಾನು ಇವರೇ ಗೊತ್ತುಲೇ ಕಮೆಂಟ್ ಬ್ಯಾಡ್ ಕಮೆಂಟ್ ಮಲ್ಪೇರತ್ತ ಅಕ್ಲೆಗೆ ನೆರ್ಪಿನ ಪಂಡ ಎಂಕ್ಲೆನ ಕುಡ್ಲದ ನೆರಡೆ ಅತ್ತು ಬೇತೆ ಒಂಜಿ ಕಾಮಿಡಿ ಅದು ನೆರ್ಪಿನಿ ಯಾನು ನೆರಡೆ ಬಿಡೋಲಿಯ ನಮ್ಮ ಆಡಿಯನ್ಸ್ಗೆ ಆಡಿಯನ್ಸ್ ನೆರವೇರಿ ಎಂಕ್ ಇಜ್ಜಪ್ಪ ಅವು ಡೈಲಾಗ್ ಅಂದೆ ಕನ್ಸಿದ್ರೆ ಮನ್ಪ ಒಂಜಿ ಮುಂಗಲಿ ಮುಸುಂಟುದೆ ಬಕ್ಕೊಂಜಿ ಮರ್ವೈ ಮುಸುಂಟುದೆ ಬಕ್ಕೊಂಜಿ ಮುಜ್ಜಿ ಮುಸುಂಟುದೆ ಒಂದು ಈರೆ ಬರತಿನತ್ತು ಯಾನು ಬಾಡಿ ಬಂತೀನಿ ವೈರಲ್ ಆತನ ಅಂದು ಬಾಡಿ ಬಂತಿನ ಅಂದು ಬರೆದು ಓವುಲ ಯಾನ್ ಮಂತಿಜಿ ಲೈವ್ ದಾದ ಮನಸ್ಸು ಒಂಚಿನ ಬರ್ಪುಡು ಓಂತಿಂತು ಏನು ಓಂತಿದ ಪನ್ಕನ ಬಂದಿನದು ಓಂತಿ ಮುಸುಂಟುದೆ ಹಣ್ಣಿನಿ ಜನಕ್ಕೂ ಖುಷಿ ಫಸ್ಟ್ಗೇನು ಕರಂಚಿದಿನ ಕೊರಂಟದೆಲ್ಲ ಕಂಡಿಯೋ ಮೋನೆ ಅಂಚ ಬಂತೀನಿ ಕೊರಂಟಿಗೆ ಸ್ಟಾರ್ಟ್ ಮಾಡ್ತೀನಿ ಆಡ್ದ ಒಕ್ಕ ಈ ಪ್ರಾಣಿ ಒಂದು ಪುರ ತುಯ್ಯಾತ ಅದಕ್ಕೆ ಐನು ಪಾಡ್ಗ ಬಂದು ಐನು ಇದು ಮಾಡ್ತೀನಿ ಕಮೆಂಟ್ ತಕ್ಲಿಗೆ ಅಂಚ ಇತ್ತ ಇರ್ನ ಅಂಗಡಿ ದಡ್ಡೆ ನಮ್ಮ ಇನಿ ಬೈದ ಯಾನು ಕೋಡೆಲಿರಡ ಪಾತೆರಿಯರು ಬನ್ನಾಗ ಇಡೀ ಪಡಿಲ್ದ ರೋಡ್ ಪೋಪುನ ಜನಕ್ಕುಲು ಪೂರ ಆಸಕ್ಕೆ ಗೊಂಜಿಂಚ ನಮಸ್ಕಾರ ಬನ್ನದುಲ್ಲೇರು ಒಂಜಿ ಕಾಲಡ್ ಈ ಮಸ್ತ್ ಪುದರ್ದ ವ್ಯಕ್ತಿನಕುಲು ಆತನ ಈ ಪಟೇಲರಿನ ಅಂಚಿನಕುಲ್ನ ಇಲ್ಲದ ಎದುರು ಪೋನಾಗ ಇಂಚ ಅಣ್ಣ ನಮಸ್ತೆ ನಮಸ್ತೆ ಬನ್ನಂತಾರೆ ಆ ಒಂಜಿ ಭಾವನೆ ಎಂಕು ಮೂಲ ಬತ್ತನ್ ಪ್ರತಿ ಒರಿಯಾಗಲೇ ಗೊತ್ತುಂಡು ಅವು ಎಲ್ಲೇ ಜೋಕ್ಲೆ ಹಿಡ್ದು ಬತ್ತದು ಪ್ರಾಯದಕ್ಕಲು ಮುಟ್ಟಲ್ಲ ನಮಸ್ಕಾರ ಅಂತಂದ್ರೆ ಏತ್ ಖುಷಿ ಆಪುಂಡು ಹೆಂಗೆ ಮಸ್ತ್ ಖುಷಿ ಆಪುಂಡು ಯಾನು ಇತ್ತೆ ಒಣಸ ಮಲ್ಪನಾಗ ಅಂತೆ ಇತ್ತೆ ಬಡ ಆಪುಡೆ ಒಣಸ ಮಲ್ಪುಡೆ ಪಂದು ಒಣಸ ಮಲ್ಪನಾಗ ಜನ ಬರ್ಪೇರು ಐನೊಂಚೂರು ಮುಚ್ಚಿದ್ದು ಕೂಡ ಅಕ್ಲೆಡ ಪಾತೆರ್ದು ಅಕ್ಲೆ ಸಲ್ಪಿ ಪುರ ದೆತ್ತದು ಕೂಡ ಅಕ್ಲೆ ಕಡುಪುಡಿಬೇಕು ಕೂಡ ಉಣ್ಪೆ ಉಣಿಯರೆ ದೀಪೆ ಕೂಡ ಬರ್ಪೇರು ಜನ ಅಂಚೆ ಮೂಜಿ 4 ಸರ್ತಿ ಒಣಸ್ ಬಂದು ಒಣಸಲ್ಲ ಇತ್ತೆಲ್ಲ ಅವು ಉಲೆಂಡು ಆತಜಿ ಒಣಸ ಬಂಜಿ ನಿಲಿಕೆ ಆತಿಜಿ ಒಂಚೂರು ಚೂರು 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 ಅವಂದೆಪ್ಪು ಅಂಚ ಇತ್ತು ಎಂಕನ ಒಂಜಿ ಸಿದ್ಧಾಂತ ಉಂಡು ಎಂಕಲ್ನ ಜಾಸ್ತಿ ವೀಡಿಯೋಸ್ ಎಂಚ ಅಂದ ಪನ್ನಾಗ ತೆರೆತ ಮಿತ್ತು ಮಸ್ತ್ ಜನಕ್ಲೇನು ತೆಲಿಪ ಒಂದು ಉಪ್ಪೇರು ಆಂಡ ಆ ತೆಲಿಕೆದ ಪಿರೌಡ್ ಒಂಜಿ ಬೇಜಾರು ಉಪ್ಪುಂಡು ಆ ಬೇಜಾರು ಏರೆಗ್ಲೆ ಗೊತ್ತಿಪ್ಪುಜಿ ಖಾಲಿ ಆ ತೆಲಿಕೆ ಅಂತೂ ಇಷ್ಟಪಡ್ಪೇರು ಐಕ ಅಕುಲ್ಲ ತೆಲಿಪುವೇರು ಆಂಡ ಆ ತೆಲಿಪವನ ಮನಸ್ಸದ ಪಿರೌಡು ಆಯನ ಜೀವನದ ಪಿರೌಡು ಪುನಃ ಬೇನೆದ ಬಗ್ಗೆ ಕೇನೆರೆ ಏತೋ ಜನಕುಲೆ ಉಪ್ಪುಜೀರು ಸೊ ಯಾನ್ ಇರಡಕ್ಕೆ ಏನು ಪಂದಣ್ಣ ಮೇಡಮ್ ನಿಜವಾದ ಇತ್ತೆ ನೀರಿನ ಅಂಗಡಿಗೆ ಬತ್ತೆ
ಯಾನಿರಡ ಫಸ್ಟ್ ಬರ್ತ್ ಕೇಂಡೆ ನಿಜವಾದ ಇರೇಗದಾಲ ಕಷ್ಟ ಉಂಡ ಇರ್ನ ಸದ್ಯದ ಪರಿಸ್ಥಿತಿ ಎಂಚುಂಡು ಒಂಚೂರು ಪನ್ಪುಂಡ ಆಡಿಯನ್ಸ್ ಸದ್ಯದ ಪರಿಸ್ಥಿತಿ ಅಂತೆ ಕಷ್ಟನೇ ಉಂಡು ಇತ್ತೇನು ಡ್ರಾಮಾ ಗಾಯಕನೆಕ್ಕು ಪೋಪು ಜತೆ ಅಂಚ ಇತ್ತೆ ಕಷ್ಟನೇ ಉಂಡು ಪರಿಸ್ಥಿತಿ ಅಂತೆ ಅಂಚ ಅಂತೆ ಒಂಜಿ ಅಂಗಡಿನೂ ಗಿಫ್ಟ್ ಮಲ್ತಿದ್ರು ಒಂಜಿ ಮಡಿಕೇರಿದಾರು ಆರ್ಲ ಫ್ಯಾನ್ ಎನ್ನು ಅಂಚ ಆರು ಒಂಜಿ ಅಂಗಡಿ ಕೊರ್ತಿನಟಂತೆ ಎಂಕ್ ಹೆಲ್ಪ್ ಆಡು ಬಕ್ಕ ಐನು ಪೂರ ಜೋಕುಲು ಮುಲ್ತಾನೆ ಜವನೇರು ಪೂರ ಕಟ್ಟಿಯರು ದೊಂಪ ಪೂರ ಅವು ಪೂರ ಕಟ್ಟಿಯರು ಜವನೇರು ಮುಲ್ತಾನೆ ನಮ್ಮ ಜಲ್ಲಿಗುಡ್ಡೆದಕ್ಲು ಫ್ರೆಂಡ್ಸ್ ಪೂರ ಬತ್ತದು ಕಟ್ಟಿಯರು ಎಂಕ ಅಂತ ಖುಷಿ ಅಣ್ಣ ಅಪ್ಪ ಬರ್ಸೋಡೇ ಇತ್ತೇನು ಚಂಡಿ ಅವಂದಿ ಅವು ತೆಲ್ಪು ಇಂದುಂಡತಿ ತರ್ಪಲ್ ಐನು ಅವು ಇತ್ತು ಅಪಗ ಏನು ಮಸ್ತ್ ಚಂಡಿ ಅವಂದೇ ಪೋಪಿನಿ ಇಲ್ಲಾಗ ಫುಲ್ಲು ಆಯ್ತಾ ಇಂದು ಪೂರ ಅರಲ್ ಬೀಜುನದೆ ನಮ್ಮ ಅಂಚ ಅರಲ್ ಬೀಜ ಐದು ಫುಲ್ಲು ಚಂಡಿ ಐಡ್ದು ಬಕ್ಕ ಇನ್ನು ಪೂರ ಕಟ್ಟದು ಅಕ್ಕಲೆ ಕಂತದು ಪೂರ ಇದು ಮಂತೇರು ಅವು ಇಂಚಿನ ಕಂಗದ ಅವು ಪೂರ ಕಂತೇರು ಅಕ್ಕಲಿ ಜವನೇರು ಜಲ್ಲಿಗುಡ್ಡೆದಕ್ಲು ಅಕ್ಕಲು ಪೂರ ಕಂತದು ತರ್ಪಲ್ಲಿ ಆನ್ ಕಂತೆ ಎಂಕೊಂಜಿ ಆರು ತರ್ಪನೊಚ್ಚಿ ಬಕ್ಕ ಎನ್ನ ಪಾಡೊಚ್ಚಿ ಅಭಿಮಾನ ಪ್ರೀತಿ ಕೊಡ್ತೀನಿ ಯಾರು ಒಂದು ಜನ್ಮ ಸಾರ ಕೊರ್ದಿತ್ತೇರು ಮೇಡಮ್ ಬಕ್ಕ ಅಕ್ಲ ಅರ್ನ ಹಸ್ಬೆಂಡ್ ಬರ್ತದೆ ಕಾರ್ಡ್ ಐನು ಕಂತಿ ಅನ್ನೊಂಚೂರು ಐಕ ಖರ್ಚು ಪೂರ ಅವನು ಪೂರ ಮಂತೆ ಅಂಚ ಅಂಚಾದ ಒಂಚೂರು ಅಂಚ ಉಂಡು ನನ್ನೆಲ್ಲ ಜಾಗಿಜ್ಜೆ ಅವಳು ಕುಲ್ಲರೆ ನಲ್ಲ ಮಲ್ಪನೊಂದು 25,000 ಬೋರ್ಡ್ ಐಕ್ ಚೇರ್ ಟೇಬಲ್ ಬಕ್ಕ ಅಂಚಿ ಪಾಡ್ರೆ ಪೂರ ಅಂಚ ಅವು ಪೂರ ಕಷ್ಟ ಇದೊಂಜಿ ಚರ್ಮುರಿದ ಅಂಗಡಿ ಮಂತದಾರೆ ಐತ ಎದುರುಡು ಒಂಜಾತ್ ಕಬಾಬ್ ಅವು ಒಂದು ಪೂರ ಉಂಡು ಆಶಾ ಮೇಡಮ್ ಏನು ಉಂಡ ದಾದೆಷ್ಟು ಈರು ಸ್ಪೆಷಲಿಸ್ಟ್ ಫುಡ್ ಯಾನು ಫುಡ್ ಮಾತ ಫುಡ್ ಮಲ್ಪೆ ವಿಶೇಷವಾದ ಏನು ಚಿಲ್ಲಿ ಎನ್ನ ಚಿಕನ್ ಚಿಲ್ಲಿ ಮಲ್ತೇನೆ ಜೋಕ್ಲೆ ಭಾರಿ ಇಷ್ಟ ಬಕ್ಕ ಯಾನು ಬಕ್ಕೆಂಚಿನ ಬಕ್ಕ ಪೂರ ಮಲ್ಪೆ ಮಾತ ಅವ ಚೈನೀಸ್ ಎಲ್ಲ ಮಲ್ಪೆ ನೂಡಲ್ಸ್ ಫ್ರೈಡ್ ರೈಸ್ ದುಮ್ಮಿಂಚೆಲ್ಲ ಮಲ್ತಂದು ಅವೇ ಬಕ್ಕ ಕಬಾಬು ಅವು ಪೂರ ಮಲ್ಪೆ ಫುಡ್ದು ಪೂರ ಗೊತ್ತುಂಡು ಇಂಕ್ ಇತ್ತದ ಈ ಜನ್ರೇಷನ್ದ ಜೋಕುಲು ಸೋಷಿಯಲ್ ಮೀಡಿಯಾಡ್ ಕೆಲವೊಂದು ವೀಡಿಯೋ ಮಂತರ್ನ ರಪ್ಪ ವೈರಲ್ ಆಪುಂಡು ದಯಪಂಡ ಯಂಗ್ಸ್ಟರ್ನಕುಲು ಸದ್ಯಕ್ಕೆ ದಾದ ಮಂತನ್ನ ಬಲಿಪುಂಡಕ್ಲಿಗೆ ಒಂಜಿ ಐಡಿಯಾ ಪುಂಡು ಈರು ದಾಲ ಗೊತ್ತಿಜಂದೆ ಮಂತರ್ ಜನಕುಲು ಮಲ್ಲ ರೀತಿದ ಪ್ರೀತಿ ತೊಜಿಪದೇರು ಇನಿಕ್ ಇರೇನೇ ಜನಕುಲು ಒಂಜಿ ಸ್ಟಾರ್ ಅಂದು ಬಂದೊಂದುಲ್ಲೇರು ಪ್ರೀತಿ ಕೋರೊಂದುಲ್ಲೇರು ಬತ್ತದ ಪಾತೇರುವೇರು ಒಂಜಿ ಕೇನು ಬಂದಂಡ ನೀನು ಹೆಚ್ಚಿನ ಇರಿನ ವೀಡಿಯೋಸ್ದ ಕಮೆಂಟ್ಸ್ ಪೂರ ತೂಂದುಪ್ಪೆ ಆಶಾ ಮೇಡಮ್ ಇರಾಗ ಏತು ಪ್ರಾಯ ಈ ಪ್ರಾಯ ಲಿಫ್ಟಿಕ್ ಪಾಡುವ ಅವು ಪಾಡೋರು ಒಂದು ಪಾಡೋರು ಯಾನು ಅಕ್ಲೆಗ್ಲ ಎಂಕ ಮನಸ್ಸಿಗೆ ಬೇಜಾರಾಪುಂಡು ದಯಬಣ್ಣಕ್ಕೆ ಏರ್ನಲ್ಲ ಒರಿಯನ ಲುಕ್ಕುದ ಮಿತ್ತು ಆಯ ತೋಜುನ ಆಯ ತೋರನ ದಪ್ಪನ ಕಪ್ಪ ಬೋಲ್ದ ನೆತ್ತ ಮಿತ್ತು ಏರೆಗ್ಲ ಕಮೆಂಟ್ ಮನ್ಪುನ ಹಾಕಿ ಇಜ್ಜಿ ಬಟ್ ಇರಡ ಯಾನು ಒಂಜಿ ಕೇನು ಬಂದನ ನಿಜವಾದ ಏತು ಪ್ರಾಯ ಅಣ್ಣ ಮೇಡಮ್ ಇರಿಗೆ ಪ್ರಾಯ ಬನ್ಪುಜೇನು ದಾಯಿ ಬಕ್ಕ ಕೂಡ ಕಮೆಂಟ್ ಇಡು ಮಕ್ಕರ್ ಮನ್ಪ್ಯಾರ ಅಕ್ಲು ಮರ್ಲಿ ರುಪ್ಪು ಅವಲ್ಲಿ ನಿಮ್ಮ ಮುಜ್ಜು ಮಸುಂಡು ದಪುರ ಅಕ್ಲು ಮಲ್ಪೇರು ಕಮೆಂಟ್ ಪ್ರಾಯ ಪುರ ಕೇಂದ್ರಲ್ಲಿ ಅಂಜಲಿನ ಸಂಬಳ ಕೇಂದ್ರಲ್ಲಿ ಪೊಂಜಲಿನ ಪ್ರಾಯ ಕೇಂದ್ರಲ್ಲಿ ಅಂಚ ಈರ್ನ ಎರಡಲ್ಲ ಕೇನೊಚ್ಚಿ ಪ್ರಾಯ ಪೊಂಜೋಲೆಡು ಎಸ್ ಈತ ನಮ್ಮ ಪಡಿಲ್ಡುಲ್ಲ ಇರ್ನ ಮೂಲ ಅಂಗಡಿ ಉಂಡು ಈ ಅಂಗಡಿ ಬರ್ಪಿನ ಹಿಡ್ದು ತುಂಬಿ ಇರು ದಾದಮಂತ ಅಂತಾರೆ ಜೀವನೋಪಾಯ ಯಾನ್ ಅಲ್ಪ ಡಿ ಸಿ ಆಫೀಸ್ ಆ ಒಂದು ಇತ್ತನು ರನ್ನಿಂಗ್ ಹಿಡಿತೇನೆ ಕಟ್ಟು ನಂದೇಟು ಅಪ್ಪಾಗ ಯಾನು ತರಕಾರಿದ ದೊಂಪ ಪಾಡ್ದಿತ್ತೆ ತರಕಾರಿ ಅಂಗಡಿ ಅಂದೆತ ಹಿಡ್ದು ಬಕ್ಕ ಒಂಜಿ 2 ವರ್ಷ ಮಂತೆ ಅಲ್ಪನೆ ಬಕ್ಕ ಅಕ್ಲು ಬಂಡೇರು ಡಿ ಸಿ ಆಫೀಸ್ ಪೂರ ಓಪನ್ ಆನಾಗ ಪೂರೇರ್ಲ ಅಂಗಡಿ ದೆಪ್ಪೋಡು ಬಂಡೇರು ಕಾರ್ಪೊರೇಟ್ರ್ ಅಕ್ಲು ಎಂಕ್ಲು ಪೂರ ದೆತ್ತ ಅಂಗಡಿ ಅವು ದೆತ್ತದು ಹಿಡ್ದು ಬಕ್ಕ ಯಾನು ಪುನರ್ ಪುಳಿತ ಜ್ಯೂಸ್ದ ಆಯ್ತಾ ಮಲ್ಪಾರೆ ಪೂರ ಓ ಅಲ್ಪ ಟಾಯ್ಟದ ಅಲ್ಪ ಕೊಡೆ ಬಕ್ಕ ಟೇಬಲ್ ಪೂರ ಇತ್ತು ನೆಂಡ ಅವು ಪಾಡ್ದು ಕುಲ್ಯ ತರಕಾರಿದ ಬುಡ್ಲಿ ಮಂಚ ಹಿಡ್ದು ಬಕ್ಕ ಅಲ್ಪ ಅಂತೆ ಬೇರೆ ಇಜ್ಜಂಡು ಅವಳು ಅಂತೆ ಹಿಡ್ದಕ್ಕೆ ಇಂಚು ಬತ್ತ ಅಂಚ ಇದು ಮೇಡಮ್ ಯಾಕಡೆ ಕೇನ್ನಾಗ ಪಂಡರ್ ಇರ್ನ ಪಪ್ಪಮ್ಮನ ಪುದರ ದಿಪ್ಪಡು ಪುಟ್ಟದಿನ ಊರ್ದ ದಿಪ್ಪಡು ಪೂರ ಪಂಡರ್ ಇತ್ತೆ ಇರ್ನ ಹಿನ್ನೆಲೆ ಕೇನು ಬಂದಂಡ ಆಶಾ ಮೇಡಮ್ನ ಏರು ಇಲ್ಲದ ಕೂಲಿ ಏರುಲ್ಲಿರು ನಿಕುಲು ಏತು ಜನ ಉಲ್ಲ ರೈತ ಬಗ್ಗೆದಲ್ಲ ಎಂಕುಲು ಉಪ್ಪುನ ಫ್ಯಾಮಿಲಿ ಫುಲ್ ಮಲ್ಲನೆ 75 ಜನ ಅಲ್ಲ ಮಾತೆಲ್ಲ ಪಂಡ ಜೋಕ್ಲೆಗೆ ಪೂರ ಮದ್ಮೆ ಆಪುಣತಿ ಅಪ್ಪ ಕುಟುಂಬ ಆಪುಣತಿ ಜೋಕ್ಲೆನ ಅಕ್ಲೆನ ಇಲ್ಲದಕ್ಲು ಅಂಚ ಪೂರ ಮಸ್ತ್ 75 ಪಂಡಿನಿ ನಾನು ಇಜಿನ ನೂತ ಉಲ್ಲೇರು ಮಾತ ಸೇರಂಡ ಹಾಂ ಅವು ಅಕ್ಲೆ ಬೇತೆ ಉಲ್ಲೇರು ಎನ್ನ ಇಲ್ಲಡ ಅಮ್ಮ ಉಲ್ಲೇರು 89 ಆಂಡರಿ ಬಕ್ಕ ಮೆಗ್ದಿ ಉಲ್ಲಲ್ ತುಯ್ಯರ್ಯಾರೇನು ಅಮೆರಿಕಡು ಉಷಾ ಕಿರಣ್ ಪಂದುಲ್ಲಲ್ ಮೆಗ್ದಿ ಹಾಲು ಕಾಸು ಕಾಡ್ಕೊಡು ಅಲ್ಲು ಅರೆನ್ ತೀಯರೆ ಇಲ್ಲದ ಖರ್ಚು ಅಕ್ಲೆಗೆ ಅಂಚ
ಇರ್ನ ಐತೆರ ಎನ್ನ ಮದ್ಮೆ ಅದು 2 ಜೋಕುಲು ಉಳ್ಳೇರು ಕಂಡನ್ ತೀರ್ಪೋತೇರು ಕಂಡನ್ ತೀರ್ಪೋದು 15 ವರ್ಷ 20 ವರ್ಷ ಆಂಡು ದಾದ ಐನರಿ ಆರು ಬಾಂಬೆಡ್ ಆಕ್ಸಿಡೆಂಟ್ ಆಯ್ನು ಆಯ್ದು ಬಕ್ಕ ಅಂಚನಿತ್ತು ಜೀವನ ಸಾಗಿಸೋದು ಬಕ್ಕ ಜೋಕುಲು ಮಲ್ಲ ಅಕ್ಲೆ ಮದ್ಮೆ ಅಂತ ಎಂಕ್ಲು ಫಾರಿನ್ ಪೋದಿತ್ತು ಕುವೇಟ್ಗೆ ಈರು ಫಾರಿನ್ ಇತ್ತಾರೆ ಕುವೇಟೆಡ್ ಆಯ್ದಕ್ಕ ಬತ್ತಿ ಬಕ್ಕ ಮಗಲೇ ಮದ್ಮೆ ಅಂತ ಕೊರ್ಂಡು ಅಂಚ ಮಗಲೇ ಮದ್ಮೆ ಅಂತ ಕೊರ್ದು ಅಕ್ಲೇನ ಒಂಜಿ ಲೈಫ್ ಸೆಟ್ಲ್ ಆವಡತೆ ಜೋಕ್ಲೆನ ಎಂಕುಲು ಅಂಚ ಎಕ್ಕ ಕಾಸು ಒರೀಜಿ ಕೈಟ್ ಅಂಚ ಕಷ್ಟ ಬರ್ತೀನಿ ಕಾಸು ಒರೀಜಿ ಫಂಡ ಜೋಕ್ಲೆಗೆ ಖರ್ಚು ಮಲ್ಪಡತಿ ಅಂಚ ಕಾಸುದಲ್ಲ ದೆತ್ತು ದೀತಿಜಿದಲ್ಲ ಪೆಟ್ಟಿಗೆ ಅಂಚ ಬಟ್ ಜವಾಬ್ದಾರಿ ಒಂಜಿ ಪೊರ್ಲುಡು ನಿಭಾಯಿಸಿ ಅವು ಜೋಕ್ಲೆನ್ ಪೂರ ಮದ್ಮೆ ಅಂತ ಕೊರ್ದಾಂಡು 2 ಜನ ಆಣನ್ ಪಣ್ಣನ್ ಖುಷಿ ಉಂಟು ಖುಷಿ ಖುಷಿ ಉಂಟು ಸಾರ್ಥಕ ಭಾವನೆ ಉಂಟು ಅಕ್ಲೇನ ಸಾದಿ ಪಾಡೊಡಿದ ನಮ್ಮ ಇನ್ನು ಮಂತಿ ಬಕ್ಕ ಜೋಕ್ಲೇನು ಮಲ್ಲ ಮಲ್ತಿ ಹಬ್ಬಕ್ಕ ಮಾತಾಡ್ಲ ಅನ್ನಂದತ್ತು ಇಡೀ ಲೋಕನೇ ಅಂದಪ್ಪ ಜೋಕ್ಲಿತ್ತಿನ ಅಕ್ಲು ಒಂಜಿ ಸಾದಿಗೆ ಎಡ್ಡ ಸಾದಿ ಪಾಡೊಡತ್ತ ಜೋಕ್ಲೇನ್ ಪುರ ಅಂತ ಎಸ್ ಇತ್ತ ಕೇನು ಬಂದಣ್ಣ ಮೇಡಮ್ ಆಶಾ ಮೇಡಮ್ ಮೂಲಿತ ಅಂಗಡಿ ಮಂದದ್ದು ಇರ್ನ ಜೀವನನು ಎಲ್ಲಿ ರೀತಿ ಇರ್ ನಡಪ ಒಂದುಲ್ಲ ನಿಜವಾದ ಇರೆಗ ಮೂಲು ಬೇರೆ ಆ ಒಂದು ಉಂಡ ಅತನ ಖಾಲಿ ಜನಕ್ಕುಲು ಖಾಲಿ ಫೋಟೋ ಸೆಲ್ಫಿ ದೆಪ್ಪೆರ ಮಾತ್ರ ಬರೋಂದುಲ್ಲೆರ ಅತನ ಇರ್ನ ಸದ್ಯದ ಪರಿಸ್ಥಿತಿ ಈರು ಜನಕ್ಕಲ್ನೆದುರು ನೇರವಾದ ದೀಲೆ ಖಂಡಿತವಾದ ಸ್ಪಂದಿಸವೇರು ಎಂಕ್ ಖಂಡಿತವಾದ ಒಂಜಿ ಧೈರ್ಯ ಉಂಡು ಇರೇನು ಈತು ಪ್ರೀತಿ ಮನ್ಪುನ ಜನಕ್ಕುಲುಲ್ಲೇರು ಇರ್ನ ಸಂಕಷ್ಟಗಕ್ಕುಲು ಕೈ ಪತ್ತುವೇರು ಯಾನಿನ್ ಬೈದಿನ ಉದ್ದೇಶ ಲವ್ವೆ ತೆಲಿಪಾಯರ ಮಸ್ತ್ ಜನ ಉಳ್ಳೇರು ತೆಲಿಪವನ ಪಿರೋದ ಬಂಗನಿಗೆ ಏನಾರ ಏರ್ಲೆಜ್ಜೇರು ಆ ಬಂಗಲ್ಲ ನಿಗ್ಲಿಗೆ ತೆಲಿಪವಡು ಪಂದೆ ಬೈದಿನಿ ಎಂಚುಂಡು ಈ ಬಿಸ್ನೆಸ್ ಎಂಚುಂಡು ಬಿಸ್ನೆಸ್ ದಾಲ ಎಜ್ಜೆ ಸರ್ ಒಂಜಿ ಸಾವಿರ ರೂಪಾಯಿ ಆಂಡ ಆಯ್ತು ಎಲ್ಲ ಏಪನ್ನವರ ಡೈಲಿ ಆಪುಜಿ ಅವರ ಅಂಚ ಒಣಸಲ ಮಲ್ತದ್ದೆ ಆಯ್ತು ಆಪುನಾಡು ಆಬಾಡ ಪಂಡದು ಆಯ್ತು ಆಪುಜಿ ಅಲ್ಪ ಜಾಗ ಜತಿ ಕುಲ್ಲರೆ ಅಂತ ಮಲ್ಲ ಮಲ್ತನಂತೆ ಕುಲ್ಲರೆ ಜಾಗೋಡು ಇತ್ತಂಜಿ ಎನ್ಮ ಜನ ಬತ್ತು ಪಿರಬೋಯರು ಜಾಗೆಜ್ಜಿ 4 ಜನ 5 ಜನ ಕುಲ್ದೇರು ಒಂಚೂರು ಅಕಾರ ಮಲ್ತದುಂಡ ಅಂತ ಮಲ್ಲ ಇಂದು ಪಾಡ್ದು ಟೇಬಲ್ ಪಾಡ್ದು ಬಕೊಂಜಿ ಚಾರ್ ಪುರ ದೀದು ಮಂತೊಲಿತ್ತನು ಆಡ ಆತು ಇಂದಿಜ್ಜಿ ಜಾಗಿಜ್ಜಿ ಆತು ತಾಕತ್ತಿಜ್ಜಿ ಅಂಚ ಅಂಚನೆ ಉಂಡಿತ್ತೆ ನಡದೊಂದಿ ಬಟ್ ಜನಕ್ಕಲ್ನ ಪ್ರೀತಿ ಹಿಡಿದಲ್ಲ ಕೊರಿಯರ್ ಬಂದಂಡ ಇರೋದು ತೊನ್ನೋಲೆ ಎದಿರಿ ಜನಕ್ಕಲು ಕೊರ್ಪೇರು ಪಾಪ ಕೊರ್ಪುಜಿಂದ ಅನ್ಪುಜಿ ಬರ್ತ್ಡೇದ ವೆಡ್ಡಿಂಗ್ದ ಬಕ್ಕ ಒಂದು ಪುರ ಮಲ್ಪರೆ ಬತ್ತನ ಎಂಚ ಎಂಚ ಕೆಲವೇರು ಕೊರ್ಪೇರು ಕೆಲವೇರು ಮಲ್ತ ಸೀದಾ ಪೋಪೇರು ಎಲ್ಲ ಕೊರಂದೆ ಅಂಚ ಅದಿದ್ದ ಬರ್ತ್ಡೇದ ಮದಿಮೆದ ಬಣ್ಣ ಎಂಚ ಸೆಲೆಬ್ರೇಷನ್ ಮನ್ಪೇರು ಅಂದು ಅಕ್ಲು ಇಂಚ ಪನ್ಲೆ ವಿಶ್ ಮಲ್ಪಲೆ ಅವು ಪೂರ ಪನ್ಪೇರು ವಿಶ್ ಮಲ್ಪಲೆ ಎನ್ನ ಒಂಜಿ ಬಡದಿಗೆ ಮಲ್ಪಲೆ ಬಕಂಜಿ ಎನ್ನ ಪಲಾಯಗ ಅಂಚ ಪೂರ ಪಂದು ಬರ್ಪೇರು ಬಾಂಬೆದ ಅಕ್ಲು ಪೂರ ಬರ್ಪೇರು ಅಕ್ಲು ಬತ್ತನಂತ ಜಾಸ್ತಿ ಕಾಸು ಕೊರ್ಪೇರು ಬಾಂಬೆದ ಅಕ್ಲು ಬಂದು ಖುಷಿ ಆಪಣ ಹಿಂಗೆ ಬಕ ಬಾಕಿದಕ್ಲು ಏರ್ಲಾತು ಇರೆಗ 200 ರೂಪಾಯಿ ಅಂಚನೆ ನಾ ಖುಷಿ ಇಟ್ಟು ಕೊಡ್ದು ಪೋಪೇರು ಆತಿ ಬಕ್ಕ ಜಾಸ್ತಿ ಪೂರ ಕೇಂದ್ರ ಆಪು ಜತಿ ಎರಡಲ್ಲ ಅಕ್ಕಲೆ ಮನಸ್ಸು ಬತ್ತು ಕೊಂಡ ದೆತನೊಳ್ಳಿ ಅಂಚ ಎಸ್ ಇತ್ತ ಇರ್ನ ಕಲಾ ಸೇವೆ ಎಲ್ಲ ಆತಂಡು ಇರು ಕಲಾವಿದೆಲ್ಲ ಅಂದು ಯಾವ ಕಲಾವಿದರನೊಟ್ಟಿಗೆ ನಡೆದು ಅಭಿನಯ ಮಂದರೆ ಎಂಕ್ ನೆತ್ತ ಬಗ್ಗೆ ಗೊತ್ತಿಜ್ಜಿ ಯಾನಿ ಸಿನಿಮಾ ರಂಗದನ್ನೇ ಜಾಸ್ತಿ ವೀಡಿಯೋ ಮನ್ಪುನ ಅಂಚಿನ ಒಂಜಿ ಸಿನಿಮಾ ಚಾನಲ್ ಒಂದು ಅಂಚ ಅದು ಇರು ಜನಕ್ಕಲ್ಡ ಪನ್ಪುಂಡು ಬಂದಂಡ ಇರ್ನ ಒಂಜಿ ಹಿನ್ನೆಲೆ ಕಲಾ ಜೀವನದ ಹಿನ್ನೆಲೆ ಏರೇರ್ನೊಟ್ಟಿಗೆ ಅಭಿನಯ ಮಂದರು ವಾವ ತಂಡಡಿತ್ತರು ದಾದ ಮತ್ತ ಸಿನಿಮಾಡದಲ್ಲ ಮಂದರು ಅವಲ ಪನ್ಲೆ ಮೇಡಮ್ ಯಾನು ತಂಡಡು ಬಂದಿಜ್ಜಾಂಡು ಜಯಮಾಲ ಪೋತಿನ ಪೊರ್ತುಗು ಬ್ಯಾಂಗ್ಳೂರು ಜಯಮಾಲ ಪೋಯಿ ಬಕ್ಕ ಸರೋಜಿನಿ ಶೆಟ್ಟಿಲ ಯಾನ್ಲ 2 ಜನ ಇತ್ತೀನಿ ಬಕ್ಕ ರೂಪಾತ್ತವ್ರು ಇತ್ತೇರು ಅವ್ರು ಒಂಚೂರು ನಮ್ಮಡ್ದಂತೆ ಮಲ್ಲಾರು ಅಂಚ ನಮ್ಮನ್ನ ಇತ್ತ ತಂಡಡಿದು ಎಂಕ್ಲಿತ್ತೆ ಬೇತೆ ಡ್ರಾಮಾದ ಲೆಪ್ಪಿರತೆ ಅಪ್ಪಾಗ ಅಂಚ ಪೋಪಿನಿ ಗೆಸ್ಟ್ ಆ್ಯಕ್ಟರ್ ಅತ್ತು ಗೆಸ್ಟ್ ಆ್ಯಕ್ಟರ್ ಲೆಕ್ಕತ್ತು ಆ್ಯಕ್ಟಿಂಗ್ ಮಲ್ಪಾರ ಇತ್ತು ಹೀರೋಂಜಿ ನಾಟಕ ಮಲ್ಪ ಅವರತ ಐಕ್ ಹೀರೋಯಿನ್ ಎಂಕ್ಲೆನ್ ಲೆಪ್ಪುವಾರು ಆ್ಯಕ್ಟಿಂಗ್ ಮಲ್ಪಾರ ಹೀರೋಯಿನಿ ಅವು ಪೌಂದಿತ್ತ ಬಕ್ಕ ತಂಡ ಬಂಡ ಕೇಂಟೆಲ್ಲನೊಟ್ಟಿಗೆ ಇತ್ತ ಎಂಕ್ಲು ಒಂಜಿ 2 ವರ್ಷ 2 ವರ್ಷ ಕೇಂಟೆಲ್ಲನೊಟ್ಟಿಗೆ 6 ಬಾಂಬೆಡ್ ಪೂರ ಆ್ಯಕ್ಟಿಂಗ್ ಮಲ್ತ ಬಕ್ಕ ಸದಸ್ಯ ಶಾಲೆಯ ನರ್ನೊಟ್ಟಿಗೆಲ್ಲ ಆ್ಯಕ್ಟ್ ಮಾಡ್ತದೆ ಬಕ್ಕ ರಾಮ್ ಕಿರೋಡಿ ನರ್ನಲ್ಲ ಡ್ರಾಮಾಡು ಆ್ಯಕ್ಟ್ ಮಾಡ್ತದೆ ನಿರಿಯಲ್ ನಾಟಕಡು ಬಕ್ಕ ಇತ್ತ ಪೂರ ನೆನೆ ಪಾಪಜಿ ಮಸ್ತ್ ಡ್ರಾಮಾಡು ಆ್ಯಕ್ಟ್ ಮಾಡ್ತದೆ ಮಸ್ತ್ ಸಾಧಾರಣ ಆವು ಒಂಜಿ 10 ಲಕ್ಷ ಕರೀದು ನಾನು ಡ್ರಾಮಾ ಪೂರ ದಕ್ಷಿಣ ಕನ್ನಡ ಏತುಂಡು ನಮ್ಮ ಕುಡ್ಲಡು ದಾತ್ ದಕ್ಷಿಣ ಕನ್ನಡ ಏತ ಹಳ್ಳಿ ಉಂಡು ಆ ಹಳ್ಳಿ ಪೂರ ಪೋತ ಒಂದು ಈರು ಪನ್ನೊಂದು ಪೋನು ಈ ಜನ್ರೇಷನ್ ದತ್ತು ದುಂಬು ಈ ತರೆಟ್ ಲ್ಯಾಂಪ್ ಪೂರ ತೀದ್ ನಾಟಕ ಬೀದಿ ನಾಟಕ ಒಂದು ಮಂತ ಅಂತಿರುತ್ತೆ ಹಳ್ಳಿ ಹಳ್ಳಿಗೆ ಅತ್ತು ಕನ್ನಡ ಪೂರ ಪೋದು ಟೆಂಟ್ ಪಾರ್ದು ಪೂರ ಮಂತ ಅಂತೀರ ಆ ಟೈಪ್ ಜಾತ್ರೆಗೆ ಬಕ್ಕ ಶಾಲೆಡು ವಾರ್ಷಿಕೋತ್ಸವ
ಆ ಪುರಪ್ಪುಣದೆ ಆಯ್ಕೆ ಅದು ತುಂಬೊಂಜಿ ಜನರೇಷನ್ ಇತ್ತನಿಗೆ ಹಳ್ಳಿ ಹಳ್ಳಿಗೆ ಹೋದು ಟ್ರಾವೆಲ್ ಅವಿಜ್ಜು ಎಂಕ್ಲು ಸ್ಟೇಜ್ ಸೀದಾ ಉತ್ತರ ಕರ್ನಾಟಕ ಇತ್ತೆಲ್ಲ ಉಂಡು ಉತ್ತರ ಕರ್ನಾಟಕ ಉಂಡು ಆಂಡ ಎಂಕುಲು ಅಂಚ ಪೋಂದಿಜ ಅಂಡ ಎಂಕುಲು ಡ್ರಾಮಾ ಎಂದು ಆಂಡ ಒಂಜಿ ಶಾಲೆಡ್ ಆಪುಂಡು ಬಕ್ಕ ದೇವಸ್ಥಾನಡು ಆಪುಂಡು ಜಾತ್ರೆದ ಪಗ ಬಕ್ಕ ಸ್ಟೇಜ್ ಮಾತ ಇಂಚ ಪೋಂದಿತ್ತ ಟೆಂಟ್ ಪಾಡ್ದಿಂದ ಮಲ್ತಿಜಿ ತುಳು ಪಿಕ್ಚರ್ ಬರೋದಲ್ಲ ತೂಪರಿ ಪಿಕ್ಚರ್ ತೂಪ್ಯಾನ್ ದೇವದಾಸ್ ಕಾಪಿ ಕಾಡಾರ್ನ ನಾಟಕ ತೂಂದಿತ್ತೇನು ಮಸ್ಕ ತುಡುಪುನಾಗ ಅವು ಪೂರ ಶೋಕ್ ಆಪುಣಕ್ಲೇನ ಆ್ಯಕ್ಟಿಂಗ್ ಎಂಕ್ ದೇವದಾಸ್ ಕಾಪಿ ಕಾಡಾರ್ನ ಡ್ರಾಮಾ ಆ್ಯಕ್ಟಿಂಗ್ ಎಡ್ಡೆ ಆಪುಂಡು ಬಕ್ಕಾರು ಪನ್ಪಿನ ಪದ ಸ್ವರ ಶೋಕುಂಡು ಬಕ್ಕ ಇಂಬೇರು ನಮ್ಮ ಬೋಳರ್ ಉಳ್ಳೇರತ್ತ ಅರವಿಂದ್ ಬೋಳರ್ ಅರ್ನಲ್ಲಿ ಆ್ಯಕ್ಟಿಂಗ್ ಎಡ್ಡೆ ಆಪುಂಡು ನಮ್ಮ ಪಡೀಲು ನವೀನ್ ಪಡೀಲ್ ಅರ್ನೊಟ್ಟಿಗೆ ಆ್ಯಕ್ಟ್ ಮಾಡ್ತದೆ ಆ್ಯನ್ ಬಸ್ಪುಂಡ ನಾಟಕಡು ಶಕ್ತಿನಗರೋಡು ಆತಿನವು ನೆನಪುಂಡು ಹಿಂಗೆಂಟೆ ಅಂಚ ಅರ್ನೊಟ್ಟಿಗೆ ಆ್ಯಕ್ಟ್ ಮಾಡ್ತದೆ ಎಂಕ್ ಮಸ್ತ್ ಇಷ್ಟ ನವೀನ್ ಪಡೀಲ್ ಅರ್ನ ಕಾಮಿಡಿ ಆರು ಐಟು ಆ್ಯಕ್ಟ್ ಮಲ್ಪನಾಗ ಅರ್ನ ಎದುರ್ದ ರೋಲ್ ಎಂಕ್ ಜೋರು ತೆಲಿಕೆ ಬರೋಂದಿತ್ತೇನು ಮುಸುಂಟುದುನಾಗ ಮುಸುಂಡು ಸೇಮ್ ಅಪಗ ಮೀನು ಗೊತ್ತಿನ ಸೇಮ್ ಪಂತ್ ಮುಂಗಲಿ ಮುಸುಂಟು ಲೆಕ್ಕಾನಿ ಮಲ್ಪುನು ಆರು ಬೂರಿ ಅರಂಡು ಬೂರ್ದು ಮುಸುಂಡು ಪೂರ ಪೆಟ್ಟ ಅರಂಡು ಅಪ್ಪ ಮುಸುಂಡು ಎದೂರು ಮಂತೊಂದು ಬರ್ಪಿನ ಉಂಡು ಸೀನ್ ಅಪ್ಪಾಗ ಏನು ಜೋರು ತೆಲಿಪುನು ಒಂದು ಪ್ರಾಕ್ಟೀಸ್ಡ್ ಆರು ಎಂಕು ನೆರೊಂದಿರು ನನ್ನ ಈ ಮೂಲನೆ ತೆಲಿಪೋರು ಮಾರ ನಾನು ಸ್ಟೇಜಿನ ಮರ್ಯಾದೆ ಪಚ್ಚಿ ತೆಲ್ತದು ಅಪ್ಪಗ ಅವ್ನು ಮೋನದಂತ ಕೈತ್ತಲ್ ಕನೋಚು ಮೋನೆ ನೀರ್ನ ಅಂತ ದೂರ ತೋಜಲಿನ ಮೋನೀನು ಬಂಡೇನು ಅಂಚ ಪೂರ ಖುಷಿ ಆಪುಣ ಅಪ್ಪಾಗ ಡ್ರಾಮಾ ಮಲ ಆ್ಯಕ್ಟರ್ನೊಟ್ಟಿಗೆ ಆ್ಯಕ್ಟ್ ಮಾಡ್ತದೆ ನಾನು ಬಕ್ಕ ಎನ್ನ ಸ್ವಂತ ಡ್ರಾಮಲ್ಲ ಇತ್ತನು ಎಂಚಿನ ಬುದ್ಧಾರು ಒಂಜಿ ಆಪಿನಿ ಪೂರ ಎಡ್ಡೆಗೆ ಬಕ್ಕ ಒಂತೆ ತೆರಿಯನ್ಲೆ ಯಾನೆ ಬರೆತಿನ ಡ್ರಾಮಾ ಬಲ ಪೋಯಿ ಇತ್ತೆ ಒಂಜಿ ಬರೆ ದೀತೆ ಎಂಕ್ ಕಾಸಿಜ್ಜಿ ಮಲ್ಪರೆ ಡ್ರಾಮಾ ಆಸೆ ಮಸ್ತ್ ಉಂಡು ಒಂಜಿ ಮಲ್ಪಗಂತ ತೆರಿನಾಗ ಟೈಟಲ್ ತೆರಿನಾಗ ಅವು ಪೂರ ಐನ್ ಡ್ರಾಮಾ ಬರೆದು ಇನ್ನು ಮಂತದೆ ಟೌನ್ ಹಾಲ್ ಪೂರ ಗೊಬ್ಬುದು ನಾಟಕ ಬಲ ಪೋಯಿ ನಾಟಕ ಏನು ಬರೆದಿತ್ತೆ ಐಟ್ ಭೋಜರಾಜ್ ಒಮ್ಮಂಜೂರನ್ನ ಡ್ರಾಮಾ ಆ್ಯಕ್ಟ್ ಮಲ್ತೇನೆ ಟೌನ್ ಹಾಲ್ಡ್ ಅವು ಪ್ಲೇ ಮಲ್ತೀನಿ ನಾನು ಆಡ್ದು ಬಕ್ಕ ಮೂಡುಬಿದ್ರೆಡ್ ಮಲ್ತೆ ಆ ಡ್ರಾಮನು ಬಕ್ಕ ಎಂಕ್ ಮಸ್ತ್ ಆಸೆ ಇತ್ತು ಮಸ್ತ್ ಡ್ರಾಮಾ ಅವು ಶೋ ಆವಡು ಬಂದು ಆ್ಯಂಡ್ ಭೋಜರಾಜ್ ಕಾಪಿ ಕಡೆ ಡ್ರಾಮಾ ಪೋಯಿರತ್ತ ಆರು ಆಡ್ದು ಕೆನ್ನ ಡ್ರಾಮಾ ಉಂತುಂಡು ಅಂಚ ಮಲ್ಪೆರಾಜ್ ಎಂಕ ಅಂಚ ಆ್ಯಕ್ಟರ್ ತಿಕ್ಕಿಜೀರ ಅಂಚಿನ ಭೋಜರಾಜ್ ಎಡ್ಡೆ ಡ್ರಾಮಾ ಬೇತೆ ಮೋಹನ್ ಶೆಟ್ಟಿ ಬಕ್ಕ ಸತೀಶ್ ಬಂದಲೆ ಬಕ್ಕ ಏರಪ್ಪ ಬಕ್ಕ ಪೂರ ಹೊಸ ಆ್ಯಕ್ಟರ್ ನಕ್ಕದು ದುಂಬುದಂದತ್ತು ಹೊಸ ಕಲಾವಿದರು ಅಕ್ಲು ಪುರ ಮಲ್ತದೇರು ಅಕ್ಲು ಪುರ ಹೊಸ ಕಲಾವಿದರು ಪುರ ಎಂಕುಲ್ಲ ಅಪ್ಪಗ ಹೊಸ ಕಲಾವಿದೆ ಮುಕುಲು ಏರು ನಮ್ಮ ಭೋಜರಾಜು ಅಕ್ಕಲಪ್ಪ ಹೊಸ ಕಲಾವಿದ್ರು ಅಕ್ಕಲು ಒಮಂಜು ಬತ್ತಿನ ಹತ್ರ ಒಮಂಜೂರು ಮಲ್ತೊಂದಿತ್ತಿರು ಡ್ರಾಮಾ ಯಕ್ಷಗಾನಪುರ ಅಂತ ಆತ ಎಲ್ಲೆಲ್ಲ ಎನ್ನ ಡ್ರಾಮಾ ಬತ್ತದು ಆರು ಕಾಪಿಗಳು ತಂಕೊಂಡ ಇರುತ್ತೆ ಆಡಿದ ಬಕ್ಕ ಎನ್ನ ಡ್ರಾಮಾ ಉಂಟುಂಡು ಮಲ್ಪೆರ ಆಯ್ಜಿ ಇಂಕ ಇಜಿನ ಮಲ್ತದು ಇಂಕ ಆಸೆ ಇತ್ತನು ಒಂಜಿ 10-15 ಶೋ ಆವಡು ಮಾತೆಲ್ಲ ದೇವತ ನೋಡಿ ಶೋ ಅನ್ನೊಂದು ಬೊಕ್ಕೊಂಜಿಕ್ಕೆ ಏನುಂಡ ಮೇಡಮ್ ಇತ್ತೆ ಈರು ಕಲಾವಿದರ್ಲ ಆದಿತ್ತರು ಪಿದೇವರುಡು ಪೂರ ಇತ್ತಿನಾರು ಇದೇ ಈ ರೀತಿ ಮೂಲೊಂಜಿ ಕೆಲಸ ಮಂತೊಂದುಲ್ಲರು ಇರ್ನಾತಿಗೆ ಒಂಜಿ ಪೊಸತ್ತು ಜೀವನ ಇರ್ನನೇ ಈ ಒಂಜಿ ಎಂಚಿನ ಸೋಷಿಯಲ್ ಮೀಡಿಯಾದ ಜೀವನ ಈತು ಖುಷಿ ಜನಕ್ಕಳು ಇತ್ತೆ ಈತು ಕೆಲವರ ಪನ್ಪೇರು ಯಶಸ್ಸು ತಿಕ್ಕೇರೆ ಪ್ರಾಯ ಬೋರ್ಡೊಂದಿಜ್ಜಿ ಅವು ಏಪಲ್ಲ ತಿಕ್ಕೇರೆ ಯಾವು ಬಂಡತಂದು ಈರೊಂಜಿ ಪಂಡರು ಇರ್ನೊಂಜಿ ಉಲೈ ಕಲಾವಿದೆ ಇತ್ತಿರು ಇರು ಅಭಿನಯ ಎಲ್ಲ ಮಂತದರು ನಿರ್ದೇಶನ ನಾಟಕ ಮಂದರು ನನ್ನೆಲ್ಲ ಮನ್ಪುನಂಚಿನ ಮನಸ್ಸಿರಡೆ ಗುಂಡು ಇತ್ತೆ ಈ ಒಂಜಿ ಪರಿಸ್ಥಿತಿ ರೂಪುನಗಿರೆಗೆ ಎನ್ನುಂಡ ಈರು ಅಪಗ ಮಸ್ತ್ ಕಾಸು ಮಂತಿಪ್ಪೆರೆ ಅವು ಒಂಜಿ ಪಿದೇವರುಡು ಪೂರ ಇತ್ತಿ ಬರ್ತಿನಾರು ಈ ಜೀವನ ಮಸ್ತ್ ಬೇಜಾರು ಕೋರೊಂದುಂಡು ಆತೀರು ಎಂಜಾಯ್ ಮಂತೊಂದುಲ್ಲೆ ಎಡ್ಡೆ ಆಪುಂಡು ಖುಷಿ ಆಪುಂಡು ಜನಕ್ಕಳು ಬರ್ಪೆರತ್ತ ಫ್ಯಾನ್ಸ್ ಪನೊಂದು ಅಂಚ ಖುಷಿ ಆಪುಂಡು ಪಕ್ಕ ಇಂದು ಒಂತೆ ಅಂಡಲ್ಲ ಮಲ್ಪನ ಫುಡ್ ಅವೊಂದು ಪೂರ ಮಲ್ಪ ಅವುಲ್ಲ ಖುಷಿ ಆಪುಂಡು ಹಿಂಗೆ ಅದೆಲ್ಲ ಬೇಜಾರು ಆಪುಜಿ ಕಾಸಿಜ್ಜಿ ಇಂದು ಪಂಡು ಮಾತ್ರ ಬೇಜಾರು ಆತೆ ಇದು ಏನೋ ಒಂಜಿ ಐಡಿಯಾ ಪನ್ಪುಂಡ ಮೇಡಮ್ ಇರ್ನ ಅಡಿಗೆ ಎಡ್ಡೆ ಆಪುಂಡು ಪಂಡಾರು ಇತ್ತ ಏರಾಂಡಲ್ಲ ಅಕ್ಕನ ಇಲ್ಲದ ಫಂಕ್ಷನ್ಗೆ ಮಿನಿ ಇರಡು ಒಂಜಿ ಆತು ಫುಡ್ ಬಿರಿ ಆರ್ಡರ್ ಮಿನಿ ಕೊರಿಯರ್ ನಿದೆಗೆ ಮಂತ್ ಕೊರೊಲಿಯ ಮಂತ್ ಕೊರ ಆಪುಜಿ ಸರ್ ಆತು ಜನಕ್ಕೆ ಒಂಜಿ 10 ಜನ 15 ಜನಕ್ಕೆ ಮಲ್ಪಲಿ ಹಿರಿಯಗು 10-30-40 ಜನಕ್ಕೆ ಮಲ್ಪರ ಆಪುಜಿ ಎಂಕ ಹೊರ್ತಿಗೆ ಬೇತೆ ಏರಣ ಸೇರ್ನ ಮಲ್ಪಲಿ ಅಂಚ
ಮತ್ತೆ ಪನ್ಪಿನಿ ಕುಡಂಜಿ ದಾದನ ಹೊಸತ್ತು ಒಂದು ಇನ್ನಿಂಗ್ಸ್ ಸ್ಟಾರ್ಟ್ ಆಪನಲ್ಲ ಚಾನ್ಸ್ ಉಂಡು ಒಂದು ಕಂಚ ಚಾನ್ಸ್ ಇತ್ತಿನ ಮಲ್ತು ಕೊರೊಲಿ ಏನೇನು ಜೋಕ್ಲೇನು ಪುರ ಸೇರಾದು ಪುರ ಮಂತ್ ಕೊರೊಲಿ ಮಗಲ್ ಎಡ್ಡೆ ಫುಡ್ ಮಲ್ಪಾಲು ಅಂದೆ ಎಡ್ಡೆ ಶೋಕ್ ಮಲ್ಪಾಲು ಬಿರಿಯಾನಿ ಅಕಲು ಮೂಲೆ ಎಲ್ಲಿ ರಾಲು ಜಿಮ್ ಟ್ರೈನರ್ ಮಗಲು ಬಕ್ಕ ಪಾರ್ಲರ್ದ ಪುರ ಕಲ್ತಲ್ ಬ್ಯೂಟಿಷನ್ ಪುರ ಅಡ್ದಕ್ಕ ಇತ್ತೆ ಜಿಮ್ ಬಾವುಂದು ಪುರ ಕಲ್ಪಾಲು ಪಂಜೋಲೆ ಪುರ ಅಕ್ಲು ಕೋಡೆ ಬತ್ತಿತ್ತೀರು ಪಂಜೋಲೆ ಅಕ್ಲೆನ ಅಂದೆ ಏನಂತೀರ ಅಂತ ಇತ್ತೆ ಈ ರೀತಿ ಈ ವಿಡಿಯೋ ಪೂರ ಮಂತೊಂದು ಉಲ್ಲರತೆ ಒಂದು ಜನಕ್ಲೆಗ್ ಬಾರಿ ಖುಷಿ ಕೋರೊಂದುಂಡು ಒಂದೇನು ತೂದಿರೇನು ಇಂಚ ಬಾರಿ ಒಂದು ಪೂರ ಬೋಡೆ ಆಶಕ್ಕ ಇಂಚ ಪೂರ ಪನ್ನೊಂದು ನೆಗೆಟಿವ್ ಪನ್ಪುನಕುಲ್ಲ ಉಲ್ಲೇರ ನೆಗೆಟಿವ್ ಪನ್ಪುನಕ್ಲು ಕಮೆಂಟ್ ಹಿಡಿಜ್ಜರ ಅದು ಅವು ಜನಕ್ಕುಲ್ಲು ಮಕ್ಕಳು ಒಂಜಿ ಸಪೋರ್ಟ್ ಮನ್ಪುನಕುಲ್ಲ ಒಂದು ನಮ್ಮ ಮಕ್ಕಳು ಫಸ್ಟ್ಗೆ ಈ ಕಮೆಂಟ್ ತೂದು ಎಂಚಿನಕ್ಕೆ ನಿಕ್ ಬಡ್ಚಿ ಬೋಡು ಐನು ಎಂಚಿನಕ್ಕೆ ಪನೊಂತೀರು ಜೋಕುಲು ಪುರ ಬಕ್ಕ ಬಕ್ಕ ಬಟ್ ಅಕ್ಲೆ ಮನಸ್ಸುಗಂಡ ಅವು ಪನ್ಪುನ ಅಕ್ಲು ಇಂಚಲ ಪನ್ಪೇರು ಖಂಡಿತ ನಮ್ಮ ಸರಿ ಇತ್ತನಾಳು ಪನ್ಪೇರು ಸರಿ ಇಜ್ಜಿನಲ್ಲ ಪನ್ಪೇರು ಐಂದ ನಲ್ಪೇರು ಹಾಪುಂಡು ದೊಂಡೆದ ಬಾಯಿ ಕಟ್ಟರ ಹಾಪುಂಡ ಅಂಚ ಬಕ್ಕೈತೆ ಮನಿಪುಜೇರು ಅನ್ಎಕ್ಸ್ಪೆಕ್ಟೆಡ್ ಅದು ಶುರು ಮಂತಿನಂಚಿನಂಜಿ ಸೋಷಿಯಲ್ ಮೀಡಿಯಾ ವಿಡಿಯೋ ಇನ್ನಿಕ ಒಂಜಿ ಬಾರಿ ಮಲ್ಲ ಪುದರ್ನ ಆಶಾ ಮೇಡಮ್ ಕನ್ನತ್ತು ಕೊರ್ತುಂಡು ಇತ್ತೀಚೆಗೆ ಸಿನಿಮಾಡ್ಲ ಅಭಿನಯ ಮಂತೀರು ಬಾರಿ ಖುಷಿಯ ಒಂದುಂಡು ನನಲಾತ ಅವಕಾಶಲು ಪೂರ ಬರಡು ಅರ್ನ ಕನ್ನತ್ತಲ್ಲಕ್ಕನೆ ಆರೊಂಜಿ ನಾಟಕ ತಂಡ ಕಟ್ಟದು ಅತನ ಅಟ್ಲೀಸ್ಟ್ ಒಂಜಿ ನಾಟಕನು ಕೂಡ ಬರೆದು ನಿರ್ದೇಶನ ಮನ್ಪುನಾತ್ ಶಕ್ತಿಯ ದೇವಿಯರು ಕೊರಡು ಬಂದು ಏನು ಶುಭ ಹಾರೈಸುವೆ ಈತು ಪ್ರೀತಿ ಕೊರೊಂದುಲ್ಲೇರು ತುಳುನಾಡದ ಕುಲ್ ಮಾತ್ರ ಅತ್ತು ತುಳು ಭಾಷೆಯನ್ನು ಪಾತಿರೊಂದು ಪುನಃ ಇಡೀ ವಿಶ್ವದಾದ್ಯಂತ ಆಡಿಯನ್ಸ್ ಎನ್ನ ಒಂಜಿ ಆತ್ಮೀಯ ಮಿತ್ರರು ಆರ್ಜೆ ಎರೋಲ್ ಬಂಡದು ಕುಡ್ಲದ ಫೇಮಸ್ ರೇಡಿಯೋ ಜಾಕಿ ಎಪ್ಪ ತೂನಗಲ್ಲ ದುಬೈಡ್ ಇರ್ನ ವೀಡಿಯೋ ತೂ ಅಂದೆ ಆ ಜನಕ್ಕೆ ನಿದ್ರೆ ಬೂರುಚಿಗೆ ಎಪ್ಪಲ್ಲ ಇರ್ನೊಂಜಿ ವೀಡಿಯೋ ಕಡಪುಡ್ನು ಆಶಕನವರ ಪೋದು ತೂಲ ಮಾರ ಯಾರೇನೋರ ತೂಲ ಅಂದ್ ಯಾನು ಏನು ಸಂಬಂಧ ಅತ್ತು ಪರಿಚಯ ಅತ್ತು ಏರ್ಲತ್ತು ಬಟ್ ಓಲಾ ಒಂಜಿ 1000 ಕಿಲೋಮೀಟರ್ ದೂರಡು ಕುಲ್ದುಲ್ಲ ಇರ್ನ ಬಾವರಿನಾರ ಅರ್ಥ ಮಂತೊಂದುಲ್ಲೇರು ಪನ್ನಾಗ ನಿಜವಾದಲ್ಲಿ ಇರ್ನ ಕಲೆ ಅದಕ್ಕೆ ಒಂಜಿ ಇಷ್ಟ ಆತನ ಪನ್ಪುನಂಚಿನ ಈ ಅಭಿಮಾನಿಲಿಗೆ ದಾದ ಪನ್ಪಾರ ಅಭಿಮಾನಿಲಿಗೆ ಏನು ಮಸ್ತ್ ಎಂಚಿನ ಪನ್ಪಿನಿ ಇಂದು ಎಂಕ್ ಬಾಯ್ ಇಂದು ಬರ್ಪುಜಿ ಶಬ್ದಲು ಅಭಿಮಾನಿನಕ್ಲಿಗೆ ಏನು ಮಸ್ತ್ ಚಿರಋಣಿ ಏನಕ್ಲಿಗೆ ಮಸ್ತ್ ಪ್ರೀತಿ ಮಲ್ಪೇರು ರೋಡ್ ಪೋನಾಗೆಲ್ಲ ಫೋಟೋ ತೆತ್ತಂದು ಪೋಪೇರು ವೀಡಿಯೋ ಮಂತ ಪೋಪೇರು ಯಾನು ಗಾಡಿ ಪೋನಾಗ ಗ್ಲಾಸ್ ಇಂಚ ತೀರ್ಥ ಮಂತದ್ದು ವೀಡಿಯೋ ಮಂತ ಪೋಪೇರು ಎನ್ನ ಯಾವ ಪಣ್ಪಿನಿ ರನ್ನಿಂಗ್ ಡುಪ್ಪುನಾಗ ಪೋಡಿಗೆ ಹಾಪುನದೆ ಎಂಕ್ಲೆಗ್ಲ ಅಂಚ ಮಲ್ಪೇರ ಅಲ್ಲಿ ಉಂತದು ಮಲ್ಪಲೆ ಅಂದು ಒಂತದು ವೀಡಿಯೋ ಮಲ್ಪಲೆ ಪಣ್ಪಿನಿ ಯಾನು ಜನಕ್ಲೆ ಇರ್ನ ಬಾಯಿರ್ದು ಒಂಜಿ ಮೋಟಿವೇಶನಲ್ ಪಾತ್ರ ಜನಕ್ಲೆಗ್ ಬೋರ್ಡ್ ಮೇಡಮ್ ದಾದ ಬನ್ನಾಗ ಇದು ಜನಕುಲ್ ಪನ್ಪೇರು ಜೀವನಡು ಎಂಕ್ ದಾಲ ಸಾಧನೆ ಮನ್ಪೇರ ಆಯ್ಜಿ ಎನ್ನ ಪ್ರಾಯಾಂಡ್ ಅತನ ಎಂಕ್ ದಾಲ ಮನ್ಪೇರ ಆಪುಜಿ ಎನ್ನ ಕುಲ್ ಏರ್ಲ ಇಜ್ಜೇರು ಪೂರ ಪನೊಂದುಪ್ಪೇರು ಎಂಕೊಂಜಿ ಇರ್ನಡೆ ಬರಿಯರ್ ಒಂಜಿ ರೀಸನ್ ದಾದಂದು ಪನ್ನಾಗ ಇರ್ನ ಏಜ್ ಪನ್ಪುಜಿ ಬಂಡಾರ ಅವತ್ತು ಮ್ಯಾಟರ್ ಈತು ಪ್ರಾಯಡ್ಲ ಯಾನು ಏರ್ನಾಲ ಹಂಗಡು ಉಪ್ಪಂದೆ ಎನ್ನ ಸ್ವಂತ ಬದುಕುಡು ಯಾನು ಜೀವನ ದೆಪ್ಪುವೆ ಎನ್ನನೇ ಸ್ವಂತ ಬದುಕು ಬಂದು ಒಂಜಿ ಅಂಗಡಿ ಮಂತದ್ದು ಇರ್ನ ಕೈ ಚಳಕದ ಒಂಜಿ ಅಡಿಗೆ ಮಂತದ್ದು ಜನಕ್ಲಿಗೆ ತಿನ್ಪಾದು ಇರ್ನ ಸ್ವಂತ ಜೀವನ ನಡಪ ಒಂದುಲ್ಲ ಏರ್ನ ಅಂಗಡಿಲಿ ಇಜ್ಜಂದೆ ಈರು ಜನಕ್ಲೆಗ್ ಇತ್ತದ ಯಂಗ್ಸ್ಟರ್ನಕ್ಲೆಗ್ ಅತ್ತಂಡ ಆಸೆನೆ ಬುರ್ತಿನಂಚಿನ ಏತೋ ಜನಕುಲು ಉಳ್ಳೇರು ಈತ ಇರ್ನ ಒಳ್ಳೆ ಕಲಾವಿದೆಲ್ಲ ಕೆಲವರು ಇದೇ ಬರ್ಪುಂಡು ಈರಂಜಿ ಕಲಾವಿದೆ ಬಂದು ಗೊತ್ತಾಯಿ ನೀಡಿದ ಹತ್ರ ಅಂಚಿನಕ್ಲೆಗ್ ಇರ್ನೊಂಜಿ ಕೆಬಿ ಪಾತೆರ ಮೋಟಿವೇಶನ್ ಏತೋ ಪೊಂಜೋಲು ಉಳ್ಳೇರು ಅಕ್ಲೆಗ್ಲ ಅಡಿಗೆ ಗೊತ್ತುಂಡು ಪೂರ ಗೊತ್ತುಂಡು ಆಂಡ ಇಲ್ಲಲು ಸಪೋರ್ಟ್ ಇಜ್ಜಿ ದಾಲೆ ಇಜ್ಜಿ ಕೊರಗೊಂದು ಉಪ್ಪೇರು ಇಲ್ಲಲು ಒಂದು ದಾದವನ್ ಪರಕ್ಲೆ ಪನ್ಪನು ಕೊರಗೆರೆ ಬಲ್ಲಿ ಇಂದು ಇಂದೇ ಎಂಕ್ಲಿನ ಅಮೆರಿಕದ ಮೆಗ್ದಿ ಪನ್ಪಲ್ 85 ವರ್ಷದ ಒಂಜಿ ಪ್ರಾಯದ ಪೊಂಜು ಸೈಕಲ್ ಬುಡೋನ್ ಬತ್ತದು ಅಲ್ಲಿ ನಾವು ಹೋಟೆಲ್ಡ್ ಬೇಲೆ ಮಂತು ಪೋಪುಣು ಇತ್ತೆಲ್ಲ ಐಕ್ ಮೆಗ್ದಿ ಅನ್ಪುಣು ನಿಕ್ಲೆಗೆ ಇಂಚಿನ ಒಂಜಿ 5 ವರ್ಷ ಅನಾಗ ನಿಕ್ಲೆ ಲಕ್ಕೆರ್ ತೀರುಜಿ ನಿಕ್ಲೆ ಕಾರ್ ಬೇನೆ ಕೈ ಬೇನೆ ಮುಲ್ತುಲ ವೀಡಿಯೋ ಮಂತು ಕಡ್ಪುಡ್ದಲ್ಲ ನೀವರ ತೂಲ ಎಂಚಲೇರಿ ನಿಕ್ಲೆ ಪ್ರಾಯ ಕೂಡಲೇ ಒಂಜಿ ದೊಣ್ಣೆ ಬೋಡ ಕೈಟ್ ಅಜ್ಜ ಮಲ್ಪರೆ ಬಲ್ಲಿ ಬೆನ್ನೋಡು ಬೋದು ಓ ಲಾಂಡಲ ಬೋದು ಬೆನ್ನೋಡು ಇನ್ ಮನ್ಪೊಡು ಪನ್ಪಿನಿ ಯಾನ್ ಅಂಚೆ ನರಮನೆ ಜನಕ್ಲೆ ಪನ್ಪಿನಿ ನಿರಾಸೆ ಮಲ್ಪಚ್ಚಿ ದೇವೇರು ಉಲ್ಲಿರು ಎಂಚಾಂಡಲ ಕೈ ಪತ್ತುವೆರು ನಿಖಲ್ ದುಂಪೋಡು ಅನ್ಪಿನಿ ಯಾನ್ ಆಶಕ ಆಧ್ಯಾತ್ಮಿಕ ವ್ಯಕ್ತಿಯ ಮುಂಡಡು ಒಂಜಿ ಪ್ರಸಾದ ಏಪಲುಂಡು ಪ್ರಸಾದ ಯಾನು ಕಾಳಿ ಭಕ್ತಿದಿ ಕಾಳಿ ಭಕ್ತಿ ಬಕ್ಕ ಇಲ್ಲಡು ಸುಮಾರು 15 ದೈವಲು ಪುರೊಲ್ಲ ಉಲ್ಲೇರು 15 ದೈವಲು ದೇವೇರು ಕಾಳಿ ಆದಿಶಕ್ತಿ ನಾಗಿ ಜಾಲಡು ಪುರ ಪೂರ ಮಸ್ತ್ ದೈವಲು ಪೂರ ಉಳ್ಳೇರು ಐಕ್ ಯಾನು ಬೊಲ್ಪ ದೀಪನ್ ಕಾಂಡೆ ಬಾಕಿದಕ್ಕೆ ಎತ್ತು ಕಾಳಿಗಲ ಆದಿಶಕ್ತಿಗೆ ಬಕ್ಕದ ಪೊಣ್ಣು ಪೊಂಜು ದೈವಲೆಗ್ ದೀಪ ಎಂಕ್ಲು ಯಾನು ಕಾಂಡೆ ದೀಪ ಅದು ಪೂರ ಏನು ಬಂತದ್ದು
ಅಂಚ ದೇವ್ರನ್ನ ಭಕ್ತಿಂಡು ಒಲ್ಲ ಬೂರ್ನಾವ್ ಲಕ್ಕೊಂದು ಬರ್ಪೆ ಕಾಳಿಯನ್ನು ಲಕ್ಕವಲ್ಲ ಯಾಪನೆ ಸೈ ಹೊಡಿತು ನಾನು ಅಂಚಿನ ಪೂರ ಆಕ್ಸಿಡೆಂಟ್ ಆತನು ಅಂದೆ ಕೈ ತವಲ ಸ್ಟೀಲ್ ಆತೆಪ್ಪನು ನೆತ್ತಲ ಹೌದು ಇಂದೆ ಒಂದು ತೋಡುಡು ಇಂದು ಒಂಜಿ ಹೊಂಡ ಉಪ್ಪುನತೆ ಅವಳಿತ್ತ ಕಾಲಿ ಹೊಂಡ ಇತ್ತನ ಎಂಕ್ಲು ತೂದಿಂದ ಅಂಚು ಪೋಪ ನೀರೊಂದು ದಿತ್ತನು ನೀರೊಂತನ ಹೊಂಡ ತೋಜ್ಜತೆ ಅಂಚ ಐಕ್ಕೆ ಬೂರ್ದಿ ರಟದ ಅಂಚ ಬೂರ್ದಿ ಇಂಚ ಎನ್ನ ತರೆ ಹಾಕುನ ನೆಲಕ್ಕೆ ಅವೆನ್ನ ಕೈ ಅಡ್ಡ ಬತ್ತನು ಅಂಚ ಕೈ ಬೊಲಿನಿ ವಿಷಯ ಇದು 3 ವರ್ಷ 4 ವರ್ಷ ಆಡ ಅಂಚ ಇಚ್ಚ ಎತ್ತೆ ಒಂಜಿ ಒಂದು ಕೈ ಹೊರರ ಅಂದೆ ನರಲ್ ಹಾಕ್ಕೊಂಡು ಇಂಚ ಒಂದು ಹೊರರ ಬ್ಯಾನೆಲ್ ಹಾಕ್ಕೊಂಡು ಒಂದು ಹೊರರ ಲಕ್ಕೊಂಡು ಬ್ಯಾನೆ ಕೈಕ್ ಇಂದು ಇಂದು ಸುಂದುನು ಅವಜಿ ಬ್ಯಾಂಡೇಜ್ ಲೆಕ್ಕ ಬರ್ಪುಣತೆ ಅವೇನು ಸುಂದುನು ಅಂಚ ಅಸ್ತಿ ಎಡ್ಡೆ ಅವಡು ಸಾವಿರಾರು ಜನಕ್ಲಿನ ತೆಲಿಪೊಂದುಲ್ಲರು ಅಕ್ಲೆ ಖುಷಿ ಕೋರೊಂದುಲ್ಲರು ಇತ್ತದ ಕಾಲಘಟ್ಟಡು ಕುಡರಿಯನ್ನು ತೆಲಿಪವನಕ್ಕುಲೆ ಇಜ್ಜೇರು ಬಾರಿ ಕಮ್ಮಿ ಆತೀರು ದುಮ್ಮೊಂಜಿ ಪಾತೆರ ಪಣ್ಣೊಂತೀರು ಈ ಕಲಾವಿದರ್ನಕ್ಲೆ ಒಂಜಿ ಥರ ದೇವೇರ್ಲಕ್ಕನೆ ಅಂತ ದೇವನ್ನಾಗ ಅಕ್ಲೇನು ತೂಂಡ ಮನಸ್ಸದ ಬೇಜಾರು ಬೇಸರ ಪೂರ ಪೋದು ಆ ಒಂಜಿ 2.5 ಗಂಟೆ ಅಕ್ಲನ ಮೈನಸ್ ಫುಲ್ ಸ್ಟ್ರೆಸ್ ಪೂರ ರಿಲೀಫ್ ಆಪುಂಡು ಅಂತ ಅನ್ವೇ ಪನ್ಪೇರಿ ಎಂಕಲ ಇರ್ನ ವಿಡಿಯೋ ತೂಂಡ ಎಂಕ್ಲಿಗಂತ ಮಂಡೆ ವೆಚ್ಚ ಪೋಪುಂಡು ಯಾಸಕ್ಕ ಈರೊಂಜಿ ತೆಲಿಪವನ ಇರ್ನ ಮಕ್ಕರ ಒಂದು ಪೂರ ಎಡ್ಡೆ ಆಪುಂಡು ಎಂಕ್ಲಿಗು ತರ ಬೆಚ್ಚ ಉಪ್ಪುನಾಗ ಎಂಕ್ಲು ಇರ್ನ ವಿಡಿಯೋ ಪಾಡ್ದೆ ತೂಪಿನಿ ಬಂದು ಮಂಗಳಮುಖಿ ಇಲ್ಲ ಬೈದೇರು ಮಣಿಪಾಲ ಹಿಡ್ದು ನಾಡೊಂದು ಅಕ್ಕಲೊಂಜಿ 5 ಜನ ಬತ್ತಿತ್ತೇರು ಅಪ್ಪಗಲ್ಲ ಅಂಚನೆ ಅಕ್ಕಲು ಪಂಡಿರಿ ಇರ್ನ ಒಂಜಿ ಎಂಕ್ಲು ಮಂಡೆ ವೆಚ್ಚ ಸಾವಿರುಂಡು ಆಂಡ ಇರ್ನ ಒಂಜಿ ವೀಡಿಯೋ ತೂನಾಗ ಎಂಕ್ಲು ತೆಲಿಪುನು ಮಾರ್ರೆ ಎಂಕ್ಲು ಅಂದು ಪನ್ಪೇರು ಖುಷಿ ಆಪುಂಡು ಬಂದು ಮಸ್ತ್ ಗಿಫ್ಟ್ ಪೂರ ಕೊರ್ದು ಪೋತೇರು ಎಂಕ್ ಅಂಚ ಒಂಜಿ ತೆಲಿಪವನ ಖುಷಿ ಆಪುಂಡು ಎಂಕ್ ಮನಸ್ಸಲ್ಲ ಮಸ್ತ್ ಬ್ಯಾನ್ ಇತ್ತನಲ್ಲ ಬೇಜಾರಿತ್ತನಲ್ಲ ಕುಡೋರಿ ತೆಲಿಪೋಡು ಖುಷಿ ಟುಪ್ಪೋಡು ಏತು ಬೇನಪ್ಪಡು ನರಮನೆಗೆ ಉಪ್ಪುಣತಿ ಮಾತ ಮಸ್ತ್ ಬೇನಪ್ಪುಂಡು ಬೇನೆ ಇಜ್ಜಂದಿನ ನರಮನೆ ಏರ್ಲ ಇಜ್ಜಿ ಸತ್ಯನ ಐಕೊಂತ ಐನು ಬೇನೇನಂತೆ ಬರಿಕದೀದು ತೆಲಿಪೋಡು ನರಮನೆ ಬೊಕ್ಕ ಯಾನ್ ಬ್ಯಾಡ್ ಕಮೆಂಟ್ ಪನ್ಪುಲಕ್ಲೆ ಪನ್ಪಿನಿ ಅವು ಮಲ್ಪೆರ ಬಲ್ಲಿ ಏರೆಗ್ಲ ಎಂಕಂದತ್ತು ಮಾತೆರೆಗ್ಲ ಪೊಂಜೋಲಿತೆ ಒಂಜಿ ಸೋಷಿಯಲ್ ಮೀಡಿಯಾಡಿಂದ ಮಲ್ಪನಾಗ ಎಂಚೆಂಚಿನ ಮಲ್ಪೇರು ಬಟ್ ಚಾಂದಿನ ಪುರ ಐಕ್ ಮಲ್ಪುರು ಐಕ್ ಏತ್ ಶೇರ್ ಐಕ್ ಏತ್ ಲೈಕ್ ಐಕ್ ಏತ್ ಫಾಲೋ ಬಟ್ ಚಾಂದಿನಕ್ಕೆ ಈ ಬಾಕಿದಕ್ಕೆ ಪೂರ ಎಂಕ್ಲೆ ಪೂರ ನೆರ್ಪೇರು ಇರ್ನ ಐಬ್ರು ಅಂಚಂಡು ಇರೆಗ್ ಲಾರಿಡ್ ಮೇಕಪ್ ಮಕ್ಕ ನೋಡ ಬಕ್ಕ ಇರ್ನ ಹೇರ್ ಪೊಟ್ಟ ಐಬ್ರೋ ಅಂಚ ಪುರ ಪನ್ಪೇರು ಕಣ್ಣಿಗೆ ದಾಮಾರ್ ಪಾಡ್ದಿನ ಅಂಚ ಪುರ ಪನ್ಪೇರು ಕಮೆಂಟೆಡ್ ಫೋಟೋ ಬಾರ್ಜಿ ಶ್ರದ್ಧಾಂಜಲಿ ಲೆಕ್ಕ ಒಪ್ಪುಂಡು ಫೋಟೋ ಇಜ್ಜಿ ತಂಕದ ಜೋಕುಲು ಹತ್ತ ಅಪ್ಪಣ ಒಬ್ಬೇ ಪನ್ಪಿನಿ ಅಕ್ಕಲು ಧೈರ್ಯ ದಕ್ಲತ್ತು ಒಟ್ಟು ರಾಸಿ ಅಕ್ಲಿಗೆ ಬಾಯಿ ಕಿರ್ಮುಣ ಅದಾದನ ಐಕೊಂಜಿ ನಾಳೆ ಕಿರ್ಮುನೆ ಕೊಂಜಿ ಕೊಡೋದು ಪ್ರಾಯ ಬಂದಲ್ಲ ತೂಪುಜೀರು ಆಲಿ ಮಲ್ಲೊಂದು ಪನ್ಪೇರ ಇಟ್ಟು ಅವು ಅಕ್ಲಿಗೆ ದಾದಿ ಗೊತ್ತುಂಡೆ ಅಕ್ಲಿಗೆ ಒಂಜಿ ಅಕ್ಲಿನ ಇಲ್ಲಡ ಅಪ್ಪ ಅಮ್ಮಗ ಬಕ್ಕ ಬಡದಿಗೆ ಆಲಿಂಬಾಲು ಪೂರ ಪಂಡದು ಅಭ್ಯಾಸ ಅಭ್ಯಾಸ ಇತ್ತಿನಕ್ಲು ಅಂಚ ಪನ್ಪಿನಿ ಕೊಡೋರಿಗೆ ಆಲಿಂಬಲ್ ಬಂದು ನಮ್ಮೆಟ್ಟು ನಮ್ಮ ತುಳುನಾಡು ಏರೆಗ್ಲ ಎಲ್ಲಿ ಗೌಡರ್ ನಕ್ಲು ಬದನ ಅಕ್ಲಿಗೆ ನಮ್ಮ ಆರಿಮೇರು ಪಣ್ಪ ಅಕುಲ್ ನಮ್ಮನ್ನು ಆಲಿಂಬಲ್ ಪಣ್ಪೇರು ಏತ್ ಮಲ್ಲ ಎಗ್ಲ ಆಂಡ ಮಂಗಳೂರು ಜನಕ್ಕಲು ಒಂಜಿ ಮರ್ಯಾದೆ ಕೊಟ್ಪೇರು ಮಾತರೆಗಲ ಈರು ಆರು ಅಂಚ ಪಂಡದು ಬವಚನಡು ಪಾತಿರ್ವೇರು ಇಂದು ಕೆಲವು ಉಲ್ಲ ಒಂಜೊಂಜಿ ನಡು ಬರ್ಪಿನ ಐಕೆ ಅನ್ನೊರ್ಪಿನಿ ಮುಂಗಲಿ ಮುಸುಂಡು ತಗ್ಲು ಪುರ ಉಲ್ಲ ಕೆಲವು ಮುಜ್ಜಿ ಮುಸುಂಡು ತಗ್ಲು ಪುರ ಅಕ್ಕಲು ನೆರ್ಪಿನ 4 ಜನ ಮಾತ್ರ ಬಾಕಿದ ಪುರ ಎಡ್ಡೆ ಉಳ್ಳೇರು ಪಾಪ ಎಡ್ಡೆ ಪನ್ಪೇರು ಎನ್ನ ಫೇಸ್ಬುಕ್ ಉಂಡು ಐಟ್ಲ ಎಡ್ಡೆ ಕಮೆಂಟ್ ಮಲ್ಪೇರು ಫೇಸ್ಬುಕ್ ಯೂಟ್ಯೂಬ್ ಪೂರ ಪಾಡ್ದೆ ಮಾತೆರ್ಲ ಯೂಟ್ಯೂಬ್ಗೆ ಹೋದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಾತೆರ್ಲ ಎಸ್ ಮಸ್ತ್ ಖುಷಿ ಅಂಡ ಮೇಡಮ್ ಇರಡೆ ಈತು ಬರುತ್ತು ಪಾತೆರ್ನ ಇರ್ನ ಒಂಜಾತು ವಿಚಾರಲೇನು ಪೂರ ಪಂಡರು ಮಸ್ತ್ ಜನಕ್ಕೆ ಉಪ್ಪು ಈ ಸಂದರ್ಶನ ದಾದೊಂಡು ಸ್ಪೆಷಲ್ ಎಂದು ನಿಗಲು ಈ ಸಂದರ್ಶನನು ಫುಲ್ ಲೆಂತ್ ತೂದಿತ್ತಾರೆ ಬಂದಾಂಡ ಅವೇತೋ ವಿಚಾರದ ಬಗ್ಗೆ ಮೇಡಮ್ ಪಾತಿರ್ದಿರು ಈ ಒಂಜಿ ಸಂದರ್ಭಡ್ ಯಾನು ನಮ್ಮ ಆಡಿಯನ್ಸ್ಡಲ್ಲ ಅತನ ಅರ್ರೇನು ಫಾಲೋ ಮನ್ಪುನಂಚಿನ ವೀಕ್ಷಕರಡಕ್ಕೆ ಏನು ನಂಚಿನ ಪಾತೆರ ನಿಜವಾದ ಆಶಾ ಮೇಡಮ್ ಜನಕ್ಲೇನು ವೀಡಿಯೋಡು ಏತು ತೆಲಿಪೈರ್ನಲ್ಲ ಅರ್ನ ಜೀವನಡ್ಲ ಮಸ್ತ್ ಬೇನೆ ಬೇಸರ ಉಂಡು ಅರೆಗೊಂಜಿ ಸಹಾಯ ಹಸ್ತ ನಿಜವಾದ ಬೋರ್ಡಾದುಂಡು ತಿರ್ತಿ ಡಿಸ್ಪ್ಲೇಡ್ ಒಂಜಿ ನಂಬರ್ ಬರೋದುಂಡು ಒಂದೊಂದು ಖುದ್ದು ಅರ್ನನೇ ಫೋನ್ ನಂಬರ್ ನಿಕ್ಲೆಗ್ ಅರೆಗೆ ದಾದಾನಲ್ಲ ಖುಷಿಟ್ ದಾದಾನ ಸಪೋರ್ಟ್ ಮನ್ಪೋಲಿ ಆತನ ಅರ್ನ ನೆಕ್ಸ್ಟ್ ಜೀವನಗೆ ಎಡ್ಡೆ ಆವಡ್ ಮನ್ಪುನಂಚಿನ ಸಾಕಾರ ಮನ್ಪುನಂಚಿನ ಮಲ್ಲ ಮನಸ್ಸು ಇತ್ತುಂಡ ಓವೇ ದೇಶರ್ದಲ ನಿಕುಲು ತೂವೊಂದುಪ್ಪುಲೆ
ಐಕ್ ನಿಖಿಲ ಕೈಟಾಪಿನಾತ್ ಒಂಜಿ ಪಣವನ್ನು ಪಾರ್ದು ಅರೆಗ್ ಸಾಕಾರ ಕೊರ್ಲೆ ಆರ ನನ್ನಲಾತ್ ನಿಖಿಲಿನ ತಿಳಿಪವನ ಪ್ರಯತ್ನ ಮಂತೊಂದುಪ್ಪೇರು. ಮೇಡಮ್ ಮಸ್ತ್ ಖುಷಿ ಅಂಡಿರಡ ಪಾತೆರ್ದು ದೇವರೆಡ್ಡೆ ಮನ್ಪಡು. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಮಾತಾಡಿಗ್ಲ ತೂಪಿನಕ್ಲೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಜನಕ್ಲೆ. ಥ್ಯಾಂಕ್ ಯು ಮ್ಯಾಮ್. ಎಸ್ ಒಂದು ಏನಿತ್ತ ವಿಡಿಯೋ ಆದಿತ್ತಂಡು ತುಳುನಾಡದ ವೈರಲ್ ಸ್ಟಾರ್ ಆಶಾ ಪಂಡಿತ್ ಮೇಡಮ್ನ ಒಂಜಿ ಜೀವನದ ಕತೆ ವ್ಯತೆ ಪ್ರತಿ ಒಂಜಲ್ಲಿ ನಮ್ಮ ಒಂಜಿ ಸಂದರ್ಶನ ತೆರಿಪವನಂಚಿನ ಪ್ರಯತ್ನ ನಿಖಲ್ನ ಎದುರುಗು ಮಂತದೆ. ಒಂದು ಏನಿತ್ತ ವಿಡಿಯೋ ಇಷ್ಟ ಆದಿತ್ತನ ವಿಡಿಯೋನ ಲೈಕ್ ಮನ್ಪುಲೆ, ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ. ನಿಖಲ್ನ ಅಭಿಪ್ರಾಯನ ಕಮೆಂಟ್ ಬಾಕ್ಸ್ ಓಪನ್ ಆದುಂಡು ಕಮೆಂಟ್ಸ್ ಪಾಡನ ಮುಖಾಂತರ ಸಪೋರ್ಟ್ ಮನ್ಪುಲೆ ಪನ್ನೊಂದು ಯಾನು ಕುಡೊಂಜಿ ವಿಡಿಯೋಡು ಕುಡೊಂಜಿ ಕಲಾವಿದರನೊಟ್ಟಿಗೆನ ಹೋಮ್ ಟೂರ್ದೊಟ್ಟಿಗೆನ ಸಂದರ್ಶನದೊಟ್ಟಿಗೆನ ಸಿನಿಮಾ ರಿವ್ಯೂದೊಟ್ಟಿಗೆನ ನಿಖಲ್ನ ಎದುರುಗು ಬರ್ಪೆ. ಅಡೆಮುಟ ನಮ್ಮ ಬೊಂಬಾಟ್ ಸಿನಿಮಾ ಚಾನಲ್ ತೂವೊಂದು ಪ್ಲೇ 1 ಲಕ್ಷ ಸಬ್ಸ್ಕ್ರೈಬರ್ನ ಕಂಪ್ಲೀಟ್ ಮಂತದ್ದು 2 ಲಕ್ಷ ಸಬ್ಸ್ಕ್ರೈಬರ್ ದಂಚಿ ನಮ್ಮ ಚಾನಲ್ ಪೋವೊಂದು ನಿಖಲ ಪ್ರೀತಿ ಸಾಕಾರ ಇಂಚೆನೆ ಪಡು. ನಮಸ್ಕಾರ.